ಚಂದ್ರಲ್ಲ ತೋಜೊಂದುಲ್ಲೇರು ಏರೇಗಿಯ ಸದ್ದು ಈ ಸೈದ್ರ ಇಲ್ಲ ಗುರುಪುಡು ಬಾಣ ರಕ್ಷಿತಕ್ಕ ಬತ್ತೀರ್ ಹಾಯ್ ಫಸ್ಟ್ ಲೈಕ್ ಹಾಯ್ ರಕ್ಷಿತಕ್ಕ ಹಾಯ್ ರಕ್ಷಿತಕ್ಕ ಎಂಚೊಲ್ಲರು ವನಸ್ ಮಲ್ತೆರೆ ದಾದೆ ಕಜಿಪು ಚಂದ್ರಾವತಿ ಅಕ್ಕ ದೂರ ಪೋತಿರು 2 ದಿನದಕ್ಕ ಸುದ್ದಿಲ ಪಾತೆರ್ನ ಕೇನುಂಡೆ ರಕ್ಷಿತಕ್ಕ ಕೇನು ಜಂದ್ ಕೇನುಂಡು ಪಲ್ಲೆ ರಕ್ಷಿತಕ್ಕ ಕೇನು ಜಿಪ್ಪ ವಂಚನೆ ಅನ್ಪು ಕೆಂಚ ದೂರ ಪೋಯಿರು ಆಯ್ ಪಂಡದು ವನಸ್ ದಾದಾ ಸ್ಪೆಷಲ್ ವನಸ್ ಆಂಡ್ ಪನೊಂದುಲ್ಲೇರು ಇರು ವನಸ್ ಮಲ್ಪರೆ ಮಾರ್ರೆ ಕರೆ ಬಡ ಪೂಜಾ ಪಾಪ ವನಸ್ ಮಲ್ತುಜಿಂಡ ಅಂದ ಈರ್ಲೊಂಜಿ ಕೇನ್ನ ಕ್ವಶನ್ ಒಂದೊಂಜಿ ವನಸ್ ಮಲ್ತಾರೆ ಎಂದು ಅತ್ತಾರ್ ಕೇನು ನೆಜ್ಜಕೇನ ಮನಿತ್ ಜೇರತ ಅಲ್ಲ ವನಸ್ ಮಲ್ತ್ ಜೇರ ಅಂದೆನ್ಯ ಅಂಚಾನಾ ಆ ರಾತ್ ದೂರದ್ದು ಕಮೆಂಟ್ ಪಂಡ ಇಡೆ ದಾನೆ ಅಂದ್ ಬರಡತ ದಾದ ಅಂದ್ಲ ಪನೊಂದಿಜ್ಜೆರತ್ತ ಆ ರಾತ್ರಿದು ಕಮೆಂಟ್ ಪಾದ್ನ ಇಡೆ ಬರಡತ ಮೊಬೈಲ್ಗೆ ಬೊಕ ವನಸ್ ಮಲ್ಪಂದೆ ಅಪಂಡ ಕೇನುಂಡಿರೆ ಗಲ್ಲೆ ಯಾನ್ ಐಕೆ ಅಂಚ ಪನ್ನಿ ರೇ ಕೇನುಂಡ ಇಜ್ಜ ತೂಕ ಅಂದ್ ಆ ರಾತ್ ದೂರ ಕಮೆಂಟ್ ಪಂಡಿರಕ್ಕೆ ಮಲ್ತ್ ಯಾನ್ ಸುರುಕು ಕೇಂಡೆ ಕೇನುಂಡ ಇಜ್ಜ ಪನ್ಲೆಂದು ದಾಲ ಪಂಡಿಜೆರ್ ಐಕ್ ವನಸ್ ಮಲ್ಪರ ಅಂದ್ಕಿನಿ ಅವು ಬೇಗ ಕೇಂಡರೆ ಬೊಕ ವನಸ್ ಮಲ್ಪಂದೆ ಪನೊಂದುಲ್ಲೇರ್ ಇರೆನ ಅಪಂಡ ಚಿಕ್ಕಮ್ಮ ದೂರ ಓದ್ತುಂಡು ಕೇನುಂಡುಂದಾಂಡ್ ಅಂಚ ಸಂಡೆ ಬರಪಲ್ಲೆ ಕಂಬ್ಳುಂಡು ಮೀ ಎರಡೆಂದು ಕಜಿಪು ದಾದ ಮಾರ ಇರೆಗ್ ಅವಂಡಲ್ಲ ಕೇನುಂಡ ರಕ್ಷಿತಕ್ಕ ಸಂಡೆ ಮೂಲು ಮೀಯಾಡ್ ಗೋಲ್ ಮೂಲು ನಿನ್ನ ಮೂಲ ಇಲ್ಲಾಡ ಮೀಯಾಡ್ ಕಂಬ್ಳುಂಡು ಬಲೆ ಮೂಲು ಪಂಡ ಇಲ್ಲಡ ಅತ್ತಿಯೆ ಮೀ2 ಅರೆ ಕೇನುಂಡ ಇಜ್ಜ ಗೊತ್ತು ಜಾನ್ ಪನ್ನಿ ಆರು ಉನ್ಪುಜೇರಿ ಅಂಚಾರೆ ಕೇನುಜಿ ಈನಿ ಪಾಪ ಅರ್ ಕೇನುಂಡೈತೆ ಕಮೆಂಟ್ ಮಲ್ಪುಜೆರ ಅರ್ದಾದ ಟೈಪ್ ಮಲ್ಪುಜಾ ಟೈಪ್ ಮಲ್ಪರೆ ಏತ್ ಪೊರ್ತುಪೊಡು ರಪ್ಪ ಆಪುಜ ಇತ್ತೆ ಮೂಜಿ ಜನುಲ್ಲೇರ್ ಏರವು ಬಲೆ ಜಾಯಿನ್ ಐನೆಕ್ ಮಸ್ತ್ ಥ್ಯಾಂಕ್ಸ್ ಒಂಜಿ ಕಮೆಂಟ್ ಪಡ್ಲೆ ಲೈಕ್ ಕೊರ್ಜಾರ್ ಒಂಜಿ ಲೈಕ್ ಕೊರ್ಲಿ ದೂರ ಪೋತೆರ್ ಒರಿಲಾ ತೋಜೊಂದಿಜ್ಜೆರ್ ಶಿಬಕ್ಕ ಬತ್ತರ ಹಾಯ್ ಶಿಬಕ್ಕ ವನಸ್ ಆಂಡೆ ಶಿಬಕ್ಕನ ದಾದ ಸ್ಪೆಷಲ್ ಇನಿ ಲೈಕ್ ಕೊರ್ಜೆರ್ ಲೈಕ್ ಕೊರ್ಲೆ ರಕ್ಷಿತಕ್ಕ ಪನಂದೆ ಪೋಯೆರ್ ಬೊಕ ವನಸ್ ಮಲ್ಪಂದೆ ಪಂಡೆರ್ ಸೀದಾ ಪೋಯೆರ್ ವನಸ್ ಆಂಡ್ ಶಿಬಕ್ಕ ಅಂಕಲ್ನ ವನಸ್ ಆಂಡ್ ಇರ್ನ ವನಸ್ ಆಂಡೆ ಇರೆಗ್ ದಾದ ಸ್ಪೆಷಲ್ ಲೈಕ್ ಕೊರಿಯರೆ ನಿನಗೆ ಸಾರ್ಲ ಪಟ್ಪೆ 4 ಜನ ಉಲ್ಲೇರ ಐಡ್ಡ್ ಕೇನ್ಯರೆ ಮಾತಲ ಕೇಂಡು ನಿಗಲ್ ಪಾತೆರ್ನ ಪೂರ ಕೇಂಡು ಮೂಲು ಎನ್ನ ಮೊಬೈಲ್ಡ್ ಕೀಪ್ಯಾಡ್ ವರ್ಕ್ ಆವಂದಿನೆಕ್ ಯಾನ್ ದಾದ ಮಲ್ಪೊಡು
ಓ ಓ ಅಂಚಾನೆ ಎಪಂಡ ಟೈಪ್ ಕೀಪ್ಯಾಡ್ ದಾದ ಆತುಂಡಿ ಕೀಪ್ಯಾಡ್ ವರ್ಕ್ ಆಪುಜಾ ಅಂದೆ ರಕ್ಷಿತ ಅಂಚ ಪ್ರಾಬ್ಲಮ್ ಉಳ್ಳಾರಾ ಓ ಅಂಚಾಲೆ ದಾದ ಆತುಂಡು ಮೊಬೈಲ್ ಲೈಕ್ ಕೊರಿಯೆ ಶುಭಕ್ಕ ಓಕೆ ಓಕೆ ಶುಭಕ್ಕ ಥ್ಯಾಂಕ್ ಯು ಥ್ಯಾಂಕ್ ಯು ಲೈಕ್ ಪಾಪ ರಕ್ಷಿತ ಕಷ್ಟಡ್ ಉಳ್ಳಾರ ಮಾರೇರ್ ಅಂಚಾನೆ ಆ ರಮೇಶ್ ಬ್ರದರ್ ಬತ್ತೀರ್ ಪಡುಬಿದ್ರಿ ಬಲೆ ಬಲೆ ಪಡುಬಿದ್ರಿದಾರ್ ಎಂಚಲ್ಲಾರು ಒನಸಾಂಡೆ ದಾದಾ ಸ್ಪೆಷಲ್ ಪಡುಬಿದ್ರಿ ಪಡುಬಿದ್ರಿ ಒಂಜಿ ಲೈಕ್ ಕೊರ್ಲೆ ಪಡುಬಿದ್ರಿ ಅರೆ ಲೈಕ್ ಪಂಡ ಊರು ರಕ್ಷಿತಕ್ಕ ಮರಕ್ನದು ಅರ್ಜೆಂಟ್ ಕಮೆಂಟ್ ಪಾಡರ್ಲ ಕೀಪ್ಯಾಡ್ ವರ್ಕ್ ಆಪುಜಿ ನರಕ ಬರೊಂದುಲ್ಲೆ ಬೊಡ್ಚಿ ಬೊಡ್ಚಿ ನರಕ ಬರೊಂದು ಇಜ್ಜಾರೀರ್ ಆ ಕೀಪ್ಯಾಡ್ ದಾದ ಆತುಂಡಿ ಛೇ ಅಂಚಾವರ ಬಲ್ಲಿತ್ತು ಮಾರೆ ಎನ್ನ ಅವನ ಸಾಣ್ ಪನಂದುಲ್ಲೇರ್ ಶುಭಕ್ಕ ಓ ಅವನ ಸಾಣೆ ಶುಭಕ್ಕ ದಾದಾ ಸ್ಪೆಷಲ್ ಶೋ ಆವೊಂದಿಜ್ಜಿ ಕಮೆಂಟ್ ಪಾಡ್ಗ ಪನ್ನಗ ಪಾಪಯ್ಯ ಅವು ದಾದ ಮೊಬೈಲ್ ಲೋಡ್ ಆತುಂಡ ರಮೇಶ್ ಬ್ರದರ್ ಲೈಕ್ ಕೊರಿಯರ್ ಇರ್ ಮೂಲಕ ಇಟ್ಟು ಲೈಕ್ ತೋಜಪ್ಪಾರು ಲೈಕ್ ಕೊಡ್ತಾರ ದಾದ ಅಂತ ಗೊತ್ತಜ್ಜಿ ಲೈಕ್ ಬೈದು ಜೋರ ಲೈಕ್ ದೆತ್ತು ಕೂಡ ವಾಪಸ್ ಲೈಕ್ ಕೊರ್ಲಪ್ಪ ಪಡುಬಿದ್ರಿದಾರ್ ಉಗ್ಗುಂಡರೆ ದಾದಾ ಸ್ಪೆಷಲ್ ಇರೇಗ್ ಓ ಲೋಡ್ ಆದಿತ್ತು ಕಮೆಂಟ್ ಪೋಪು ಜತ ಮಸ್ತ್ ಕೋರಿ ಸಾರು ಶುಭಕ್ಕಾಗ ಕೋರಿ ಸಾರು ಸೂಪರ್ ಸಾರ್ ಕೋರಿ ಸಾರಿಗೆ ಏನ್ ತಿಂದ್ರಿ ತಿಂಡಿ ಮಾಡಿದ್ರಿ ರೊಟ್ಟಿ ಇತ್ತೆ ಲೈಕ್ ಒಂಜಿ ಎಪ್ಪುನು ಏರ್ ದೆತ್ತೇರು ಲೋಡ್ ಆತುಂಡ ದಾದ ಆತುಂಡು ಪಂದ್ ಗೊತ್ತಾವೊಂದುಜ್ಜಿ ಪನೊಂದುಲ್ಲೆ ರಕ್ಷಿತಕ್ಕ ಲೋಡ್ ಅಂದೆ ಪಂಡ ಲೋಡ್ ಆದಿತ್ತುಂಡ ಆಪುಂಡಿ ಅಂಚ ರಕ್ಷಿತಕ್ಕ ಮೊಬೈಲ್ ಫುಲ್ ಮೊಬೈಲ್ ಪೂರ ಪಟ ಇಮೇಜ್ ವಿಡಿಯೋಸ್ ಪೂರ ಫುಲ್ ಆದಿತ್ತುಂಡ ಅಂಚ ಹ್ಯಾಂಗ್ ಆಪುಂಡು ಮೊಬೈಲ್ ಇರ ಮೊಬೈಲ್ ಹ್ಯಾಂಗ್ ಆಪುನೆ ದಾದವು ಎನ್ನಲೆ ಕೂಡ ಹ್ಯಾಂಗ್ ಆಪುನೆ ಇಪ್ಪೊಡು ಅಂಚ ಆಂಡ ಕಮೆಂಟ್ ಪೂರ ಬರೆಯರ ಆಪುನೆ ಇವರು ಬತ್ತುಂಡಲ್ಲ ಪೋಪುಂಡು ಮಾರೆ ರಿಟರ್ನ್ ಪೂರ ಕಷ್ಟ ಆಪುಂಡು ಸತೀಶ್ ಅಣ್ಣ ಬಂದ್ರು ಹಾಯ್ ಲೈಕ್ ಕೊಡ್ತೆ ಓಕೆ ಥ್ಯಾಂಕ್ ಯು ಸತೀಶ್ ಅಣ್ಣ ದೂರ ಪೀನ್ಯಾರು ಸತೀಶ್ ಅನ್ನಿ ಆರ್ ಕೊಡೆ ನೆಟ್ವರ್ಕ್ ಇತ್ತು ಜರತ್ತ ಅರೆ ಬೆಚ್ಚಾಂಡ್ ಕೊಡೆ ಮುಗಲ್ ನೇಪಾಳ ಎಂಚಿನ ಕಿರಿಕಿರಿನ್ ಸೀದಾ ಪೋತುನೇರು ಚೇಂಜ್ ಮಲ್ದ ಕೂಡ ಅಲ್ಪ ಅಂಚ ಜಾಗ ಚೇಂಜ್ ಮಲ್ದ ಆರ್ ಸುಮಾರು ಬೆಚ್ಚಡುಲೇರು ಸತೀಶ್ ಅಣ್ಣ ಮುಗಲ್ ನೇಪಾಳ ಎಂಚಿನ ಬರ್ಪಿರ್ಲ ಹೇಗೂ ನೆಟ್ವರ್ಕ್ ಇಪ್ಪುಜಿ ಸೀದಾ ಪೋತುನೆ ಹೆಂಗ ಆಪುಜಿ ಕೀಪ್ಯಾಡ್ ಮಾತ್ರ ವರ್ಕ್ ಆಪುಜಿ ಓ ಅಂಚನೆ ಅಂಚನದಾದಲ್ಲ ಪ್ರಾಬ್ಲಮ್ ఇప్పుడు ಕೀಪ್ಯಾಡ್ ದನೆ ಅಂಗಡಿ ತಜಪ್ಪದು ರೆಂಚಿನ ಅದಾದ ಮಿಸ್ಟೇಕ್ ಹ್ಯಾಂಗ್ ಆಪುಜಿಂದ ಅಂಚದಲ್ಲ ಪ್ರಾಬ್ಲಮ್ ಇಪ್ಪು ರಕ್ಷಿತಕ್ಕ ಅತೆ ಕೀಪ್ಯಾಡ್ ಮಾತ್ರ ಹಾಯ್ ಸತೀಶ್ ಅಣ್ಣ ಪನಂದುಲೇರು ಶುಭಕ್ಕ ಮೊಬೈಲ್ ಹೊರ ತಿರ್ತು ಪಾಡ್ಲೆ ಸರಿ ಆಪುಂಡು ಸಿಸ್ಟರ್ ಪನಂದುಲೇರು ಸತೀಶ್ ಅಣ್ಣ ಪಾಪ ಮಾರ ಯಾರು ದುಂಬೇನರಕ್ಕ ಅವರಂದುಲ್ಲೇರ್ಗೆ ರಕ್ಷಿತಕ್ಕ ತುಲೆ ಸತೀಶ್ ಅಣ್ಣ ಕಮೆಂಟ್ ತುಲೆ ಮೊಬೈಲ್ ಅವರ ತಿರ್ತು ಪಾಡ್ಲೆ ಸರಿ ಆಪುಂಡು ಸಿಸ್ಟರ್ ಪನಂದುಲ್ಲೇರು ಪಾಪ ಮಾರ್ರೆ ಹಾಯ್ ಶುಭಕ್ಕ ಪನಂದುಲ್ಲೇರು ಸತೀಶ್ ಅನ್ನೆ ಚಂದ್ರಾತ್ಯಕ್ಕ ಬಂದ್ರು ಅನ್ನ ಅನ್ನ ಪನಂದುಲ್ಲೇರು ಆ ರಡ್ಡು ದಿನ ದೂರ ಪೋತಾರ ಅಕ್ಕ ಅಕ್ಕ ಅನ್ಕೇಳಿರು ತಿರ್ತು ಪಾಡ್ರ ಕಾಸು ಕೊಡ್ತೆ ಅನ್ನ ಪನಂದುಲ್ಲೇರು ರಕ್ಷಿತ ಅಂದ್ ಪಾಪ ದುಡ್ಡು ಕೊಡ್ತಿದ್ದಾರೆ ಸತೀಶ್ ಅಣ್ಣ ತುಲೆ ತಿರ್ತು ಪಾಡ್ರ ಕಾಸು ಕೊಡ್ತೇರ ಧರ್ಮದತ್ತವೇ ಪಾಪ ಇತ್ತದ ಜಾಸ್ತಿ ಆಯ್ತು ಮೊಬೈಲ್ ಚಂದ್ರಾತ್ಯಕ್ಕ ಇದ್ದಾನೆ ದೂರ ಓದ್ತಾರಿ ಅನೈಕ್ಯಾರ ಎಂಚೊಲ್ಲಾರಿ ಒನಸಾಣೆ ದಾದಾ ಸ್ಪೆಷಲ್ ಚಂದ್ರಾತ್ಯಕ್ಕ ದೂರ ಓದ್ತಾರಿ ರಡ್ಡ ದಿನದಕ್ಕ ಬರ್ಪೇರ್ ನೋಡ್ ಬರ್ಪೇರಿ ಕಾತುಗುಳ್ನು ಕೋಡೆ ಬೋದೆ ಮಾರೆ ನೆಟ್ವರ್ಕ್ ಇಜ್ಜಿ ನಂದಂದ್ ಬೈದಾರಿ ಬೇಗ ಓದ್ತಾರತ್ತೆ ಅಂಚಕೇನಿ ಇಜ್ಜಿ ಬೊಕ್ಕ ನೆಟ್ವರ್ಕ್ ಇತ್ತು ಚಂದ್ರಾತ್ಯಕ್ಕ ಲೈಕ್ ಕೊರಿಯರೆ ಮೂಲ್ ಬೈಜಿ ಹೊರದ್ ಎತ್ತು ಕೊರ್ಲಿ ಸುಮಾರು ಪೊಟ್ಟು ಉಂಟಿತ್ತೇರು ವಿಶಾಲಣ್ಣೆ 10 ಗಂಟೆ ಉಂಟಿತ್ತೇರ ಅವನ ಪಾತೇರೊಂದು ಸರೋಜಕ್ಕ ಬಂದ್ರು ಹಾಯ್ ಮಂಗು ಒಂದೊಂದುಲ್ಲೇರು ಓಹೋ ಹಾಯ್ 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 ಚೇಂಜ್ ಮಲ್ದೆ ಚಂದ್ರ ಅಕ್ಕ ಹಾಯ್ ಹಾಯ್ ಬನಂದುಲೇರು ಶಿವಕ್ಕ ಸರೋಜಕ್ಕ ಬತ್ತೇರು ಮಂಗು ಬನಂದುಲೇರು ಹಾಯ್ ಮಂಗು ಒಂದು ಕಾಸು ಅಂತ ಜಾಸ್ತಿ ಕೊರ್ದು ಮೊಬೈಲ್ಗೆ ಕುರೆ ಮಲ್ಪರೆಗ್ ಬಲ್ಲಿ ಜಾಸ್ತಿ ಸಿಸ್ಟರ್ ಬನಂದುಲ್ಲೇರು ಕಾಸು ಅಂತೆ ಜಾಸ್ತಿ ಕೊರೋಡು ಮೊಬೈಲ್ಗೆ ಕುರೆ ಮಲ್ಪರೆ ಬಲ್ಲಿ ಜಾಸ್ತಿ ಸಿಸ್ಟರ್ ಪನಂದುಲ್ಲೇರು ಸತೀಶ್ ಅನ್ನಿ ರಕ್ಷಿತಕ್ಕ ಯಾನ್ ಕುವೇಟ್ಗೆ ಪೋದಿತ್ತೆ ಪನಂದುಲ್ಲೇರು ಚಂದ್ರಾತ್ಯಕ್ಕ ಅಂದೆ ಇರ್ ಅವೇ ಕೋಡೆಂಕ್ ಕುವೇಟ್ ತುಯಿಲೆ ಕಾಣಿರೇನು ಇರ್ ಕುವೇಟ್ ಇತ್ತಾರ ಹಾಯ್ ಶುಭಕ್ಕ ಪನಂದುಲ್ಲೇರು ಚಂದ್ರಾತ್ಯಕ್ಕ ಸರೋಜಕ್ಕ ಲೈಕ್ ಕೊರಿಯರೆ
ಆರೆ ಕೇಳಾರೆ ನೆನಪಾಪುಜಿಗೆ ಚಂದ್ರದಕ್ಕ ಲೈಕ್ ಕೊರಿಯಾರಿ ಸತೀಶಣ್ಣ ಲೈಕ್ ಸತೀಶಣ್ಣ ಬರ್ನಾನೆ ಕೊರೊಂದು ಬರ್ಪಿರದ ಹಾಯ್ ಸತೀಶ್ ಬಾಬಾ ಪನಂದುಲೇರು ಚಂದ್ರಾವತಿ ಅಕ್ಕ. ಹಾಯ್ ಸತೀಶ್ ಬಾಬಾ ಪಂಡೇರಿ ಚಂದ್ರಾವತಿ ಅಕ್ಕ. ಸರೋಜ ಅಕ್ಕ ದಾದ ಕಜಿಪು ನಮಕ ಕಜಿಪು ಪತ್ಪೆ ಪತ್ಪೆ ಲೈಕ್ ಕೊರಿಯಾರ ಚಂದ್ರಾವತಿ ಅಕ್ಕ ಕೊರ್ತಾರೆ 3-4 ಉಂಡಿತ್ತೆ ಇತ್ತೆ ಕೊರ್ಪೆ ಬೇಗ ಕೊರ್ಲೆ ಸರೋಜಕ್ಕ ನೆನಪಾಪುಜಿ ಇತ್ತೆ ಬಂಡ ಏಪ ಇತ್ತೆನೆ ಕೊರ್ಲೆ. ಸತೀಶಾನಿ ಹಾಯ್ ಚಿಕ್ಕಮ್ಮ ಪನಂದುಲ್ಲೇರು. ಸರೋಜಕ್ಕಲ್ಲ ದೂರ ಬೋತೀರ ಅಡ್ಡು ದಿನಾಂಡು ಸರೋಜಕ್ಕ ದೂರ ಬೋತೀರ ಆರು ಫಂಕ್ಷನ್ ಇತ್ತನಾರೆ ಒರಿಯನೆಲ್ಲ ಸುದ್ದಿಲೋ ಇಜ್ಜದ ಯಾನ್ಲ ಬರ್ನಾಗನೆ ಕೊರ್ತೆ ಪನಂದುಲ್ಲೇರು ಚಂದ್ರಾವತಿ ಅಕ್ಕ ಒಂದೇ ಹಾಯ್ ಸರೋಜಕ್ಕ ಪನಂದುಲ್ಲೇರು ಸತೀಶಾನೆ ಸತೀಶಾನ ಮುರಾನಿ ಕಾರ್ಲ ಕೋಲೋ ಬರ್ತಾರೆ ಐದು ವಕ್ಕಿರ್ನ ಪತ್ಯಾನ ಇಜ್ಜತೆ ಒಂದಿನ ಬೈದು ಜೇರು ಒಂದಿನ ಅಂದ ಎಂಕಲ್ಲ ಕಮೆಂಟ್ ಮಾಡ್ದು ಜಾರ್ಲ ಕಮೆಂಟ್ ಮಾಡ್ದು ದಾದ ಬೈದು ಜೇರೆಂದು ಕೋಡೆ ಬತ್ತೇರೆ ಪೋಯರೆ ಲೆತ್ತು ಸಾಕು ಬಕ್ಕ ಎಂಕಲ್ ಅಲ್ಪ ಜಾಗ ಚೇಂಜ್ ಮಲ್ತಾ ವಿಷಾನ ಇತ್ತೆ ಸುಮಾರು 10 ಗಂಟೆ ಇತ್ತೆ ಕಮೆಂಟ್ ಮಾಡೋದು ಬಕ್ಕಂಜೇರು ರಾಜೀವ್ ಹಾಕಿತ್ತೆ ಎಂಕ್ ಕೋಡೆ ಬಿನ್ನೇರ್ ಇತ್ತೆರು ಪನಂದುಲ್ಲೇರು ಚಂದ್ರಾವತಿ ಅಕ್ಕ. ಇರ್ನೆಲ್ಲಾಗ್ಲ ಬಿನ್ನೇರ್ ಬರ್ಪೇರ ಚಂದ್ರಾವತಿ ಅಕ್ಕ. ಓ ಇರ್ನೆಲ್ಲಾಗ್ಲ ಬಿನ್ನೇರ್ ಬರ್ಪೇರ ಅದೇ ಬಿನ್ನೇರ್ ಮಾಂತನಿಲ್ಲ ತಾರ್ ಮುರಾಣಿ ಹೊಂಡೇರು ಬಿನ್ನೇರ್ ಬತ್ತನ ಖರ್ಚ ಆಪುಂಡು ಬಿನ್ನೇರ್ ಬರ್ಪುಂಡು ಬೊಡ್ಚಿ ಬನೊಂದಿತ್ತೆರತ ಅಂಚಾಕೆ ಏನ್ನಿ ಬಿನ್ನೇರ್ ಬತ್ತೆರ ಅಂದು ಮರುದಿನ ಮಾರಿ ಅಲ್ಪನೆ ಇತ್ತೆ ಯಾನು ಪನಂದುಲ್ಲೇರು ಸತೀಶನ್ನಿ ಅಂದ ನೀರು ಅಲ್ಪನೆ ಇತ್ತಾರ ಬೊಕ್ಕಂಚನ ಬತ್ತಿನಿ ಅಪ್ಪ ತರ ಸೋಮವಾರ ಮುರಾನಿ ತಿಕ್ಕೊಂದು ಇಜ್ಜಾಂಡು ದಾದ ಬಿನ್ನೇರು ತಿಕ್ಕೊಂದೇರ ಜಾತ್ರೆ ಚಂದ್ರತಕ್ಕ ಮುರಾನಿ ಬಿನ್ನೇರು ತಿಕ್ಕೊಂದು ಜೇರು ಮುರಾನಿ ತಿಕ್ಕೊಂದು ಇಜ್ಜಾಂಡ್ಗೆ ಏರು ಬಿನ್ನೇರ ಲೈವ್ ತಿಕ್ಕೊಂದಿಜ್ಜಾಂಡ ಅತ್ತೇನ ಆರು ಬಣ್ಣಿ ಲೈವ್ ತಿಕ್ಕೊಂದಿಜ್ಜೆಂದು ಸರೋಜಕ್ಕ ಬಂದ್ರೆ ಎಂಕ ಮುಲ್ಪ ಇಲ್ಲಾಡು ಇಲ್ಲದ ಬರೀಟ್ ಜಾತ್ರೆ ಇತ್ತೆ ದೇವೇರು ಪೇಟೆ ಸವಾರಿ ಅಂಚ ಜಾತ್ರೆ ಓ ಅಂಚನೆ ಅಂಚ ಇರ್ಲ ಬಿಸಿ ಕೋಡೆ ಬತ್ತಿನಿಗೆ ಸತೀಶನ್ನೆ ಅಂದ ಕೋಡೆ ಮಂಗಳವಾರ ಅಂದ ಸರಿ ಐತಾರ ಕೋಲ ಸೋಮವಾರ ಮಾರಿ ಕೋಡೆ ಬತ್ತಿ ನೀರು ಪೂರ ಮುಗಿತ್ತೆ ಬರ್ತಾರತ್ತೆ ಸತೀಶನ್ನ ಅಂಚ ಕೋಡೆ ಬತ್ತಿನ ಅರೆ ಇರು ಕೋಡೆ ಉಂತುದಿಜ್ಜಾರು ಮುರಂದಪುರ ನಿದ್ರೆ ಪುರ ಎತ್ತನತ್ತ ಅಂಚ ಇರು ಸೀದ ಪೋತು ನೇರು ತೆಗ ತಾಂಡು ಬಿನ್ನೇರ್ ಬರ್ಪೇರ್ ಮಾರ್ರೆ ಚಂದ್ರಕ್ಕ ಗಮ್ಮತ್ ಮನ್ಪೊಡ್ಚಿ ಪನೊಂದುಲ್ಲೇರು ಸರೋಜ ಕಂದಂದು ಗಮ್ಮತ್ ಮಲ್ಪೊಡ್ಚಿ ಬಿನ್ನೇರ್ ಬರ್ಪೇರು ಗಮ್ಮತ್ ಮಲ್ಪರ ಉಂಡತೆ ಒರಿಯಾಗ ಬತ್ತಂಡೇರ್ಲ ಬಿನ್ನೇರೆ ಗಮ್ಮತ್ ಮಲ್ದನ್ ಬೊಕ್ಕ ಬರೋ ಒಂದೇ ಪೇರತೆ ಸರೋಜಕ್ಕ ಅಂದ ಎಂಕ್ಲೆಲ ಆಯ್ಕಾತನ್ ಕೊಡೆ ಕುಲ್ಲು ದುಜೇರು ಪೋಯೇರು ಪೋರ ಬಂಡ ಪೋಯೇರು ಹಾಯ್ ಸತೀಶ್ ಪೊನ್ನು ಪಿಲಿ ದಾದ ಹುಷಾರ್ ಉಂಡಾ ಕೇನೊಂದುಲ್ಲೇರು ಸತೀಶ್ ಅನ್ನಡ ಸರೋಜಕ್ಕ ಪೊನ್ನು ಪಿಲಿಜ್ಜಿಗೆ ಅಪೋದಾತಂಡಿ ವಾರ ಮುರಾನಿ ಬುಡ್ದು ಹೋಗ್ತಾರತ್ತ ಪೊನ್ನು ಬಿಲ್ಲಿನ ಆರು ಪೆರ್ಡೋರ್ದು ಕಾರ್ಲಾಡಿತ್ತಾರೆ 2 ದಿನ ಪೊನ್ನು ಬಿಲ್ಲಿ ಹೋಯ್ಪ ಗುಂತುಂಡ 4 ಕೋರಿ ಸಿಕ್ಕುಂಡು ಕಟ್ಟಾಡು ಓ ಭಯಂಕರ ಮರ ಇರ್ನ ಕೋರಿ ಇತ್ತನ ಸತೀಶ್ ಅನ್ನ ಅತ್ ಬಾವೇರ್ನ ಕೋರಿಯ 4 ಕೋರಿ ತಿಕ್ಕಣ ಮಾರ ಸಮ ತಿಂದಾರ ಅಂದತೆ ಎಂಗ ಪನ್ಪುಂಡ ಎಲ್ಲ ಬೈದು ಎತ್ತ ಮಾರ್ರೆ ನೀರು ಇನಿ ಪನೊಂದುಲ್ಲಾರು ಪೊನ್ನು ಪಿಲ್ಲಿ ದಿನಲ ಬರ್ಪುಂಡು ಪನೊಂದುಲ್ಲೇರು ಸತೀಶನ್ನೆ ಅದೇ ಕೋರಿ ಏರ್ನ ಸತೀಶನ್ನ ಕಟ್ಟಾಡು ಏರ್ನ ಇರ್ನ ಕೋರಿ ಇತ್ತನ ಬಾವೇರ್ನ ಕೋರಿ ಇತ್ತನ ಮಾರ್ರೆ ಅವಳು 4 ಕೋರಿ ಕಾದುಂಡು ಆವಲಿ ಮಾರ್ರೆ 4 ಕೋರಿ ತಿಕ್ಕಣತ್ತ ಒಂಜಿ ಎಂಕು ಓಡಿತ್ತುಂಡತ್ತ ಮಾರ್ರೆ ಇರಿತ್ತೆ ಪನೊಂದುಲ್ಲಾರು ಯಾನ್ ಪೋಪುಜಿ ಕಟ್ಟಾಗು ಬಾವೇರ್ನ ಅಂದ ಅವ್ವೇಕೇನ್ ಯಾನ್ ಇರೇ ಪೋತಲ್ಲತ್ತ ಬಾವೇರ್ನ ಒಟ್ಟುಗು ವಾ ಸತೀಶನ್ನ ಕೋರಿ ಆಸೆ ಬೂರು ಕೋರಿ ಆಂಡ ಕೋರಿ ಮುಗ್ಗಿದೀನಿ ಸತೀಶನ್ನ ಕೋರಿ ಈರು ಮುರಾಣಿ ಪನ್ಪಡೆ ಅನ್ ಬರ್ಪೇದೆ ಮಾರೆ
ಇರಿನಿ ಪನೊಂದುಲ್ಲೆರ್ ಸರೋಜಾಕ ಆಸೆ ಅಂಡಿಗೆ ತುಲೆ ಆಸೆ ಬುರು ಪನೊಂದುಲ್ಲೆರ್ ಓ ಸತೀಶ್ ಅನ್ನ ಕೋರಿ ಆಸೆ ಬುರು ಮಡಿಯಾಳಗ ಬಂದ್ರು ನಮಸ್ತೆ ಹಾಯ್ ನಮಸ್ಕಾರ ಹಾಯ್ ನಮಸ್ಕಾರ ಮಡಿಯಾಳಗ ಹೇಗಿದ್ದೀರಾ? ಎಂಚೊಲ್ಲರು ಒನಸಾಂಡೆ ದಾದ ಸ್ಪೆಷಲ್ 5 ಓಕೆ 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 ಲೈಕ್ ಕೊರ್ನೇಕ್ ಬೇರೆ ಗುರಿ ಇರ್ತೇನೆ ಥ್ಯಾಂಕ್ ಯು ಮಡಿಯಾಳಗ ಅದೇ ಪಕ್ಕ ನೆನಪ ಅಪ್ಪಾಜಿ ಕತೆ ಮಡಿಯಾಳಗ ಊಟ ಆಯ್ತಾ ಇರ್ನ ದಾದಾ ಸ್ಪೆಷಲ್ ಎಂಕ್ ತೂಂಡ ಆಪುಜಿ ಪಾಪ ತೋಜುಂಡು ಆ ಕೋರ್ದಟ್ಟ ಪೋಪುಜಾರಿ ರತೆ ಕೋರ್ಲೆನ್ ತುಂಡರೆ ಪಾಪ ತೋಜುಂಡು ತಿನ್ನಾಗ ಸಾಮ ತಿನ್ಪಾರು ಇರೆಗ್ ತಿನ್ನಾಗ ಪಾಪ ತೋಜಿ ಅಂದತೆ ಅವ ಸಾಯ್ತಿಪ್ಪುಜ ಇರಂಕೆ ಏನು ಮಾಡತ್ತೆ ಅವ ಸಾಯ್ತದು ಇಪ್ಪುಂಡು ತಿನ್ನಾಗಲ್ಲ ಪಾಪ ತೋಜರು ಬರ್ಪಿ ಸರಿ ಬಲೆ ಪೂರ ಪನಂದುಲ್ಲೆರ್ ಸತೀಶ್ ಅನ್ನೆ ಬರ್ಪಿ ಸರಿ ಇದೆ ಈತ ಇನಿ ಒಂಜಿ ಲಾಸ್ಟ್ ದಿನ ಬರ್ಪಿ ಸರಿಗೆ ಟೈಮ್ ಆಯ್ತುಂಡು ನನ್ನ ಲಾಸ್ಟ್ ಕೊನೆ ದಿನ ಆಯ್ತಾ ಬೊಕ ಇನಿ ಕೊನೆಯ ದಿನ 2025 ಕೊನೆಯ ದಿನ ಪ್ರಕಾಶ್ ಬ್ರದರ್ ಬತ್ತೀರ ಹಾಯ್ ಹಾಯ್ ಪ್ರಕಾಶ್ ಅಣ್ಣ ಎಂಚ ಉಲ್ಲಾರ್ಗೆ ಒನಸಾಣೆ ದಾದಾ ಸ್ಪೆಷಲ್ ಲೈಕ್ ಕೊರ್ಜನ ಲೈಕ್ ಕೊರ್ಲೆ ಇನಿ ಬೇಲೆಗ್ ಪೋದಿತ್ತಾರ ಪ್ರಕಾಶ್ ಅಣ್ಣ ಉಗ್ಗ ಉಂಡಾರೇರು ಮಡಿಯಲಗ ಉಲ್ಲಾರೆ ಪೂರಾ ಒಡೆ ಪೋಯರು ಚಂದ್ರಕ್ಕ ಕೋರಿ ಕಜಿಪ್ಪು ಮನ್ಪರೆ ಪೋಯರ ಸರೋಜಕ್ಕ ಚಂದ್ರಕ್ಕ ಕೋರಿ ಕಜಿಪ್ಪು ತಿನ್ಪುಜೆರಿತ್ತೆ ಮಾಲೆ ಪಾಡ್ತಿರ್ಕತ್ತೆ ಅರೆ ಓನ್ಲಿ ವೆಜ್ ಎಲ್ಲಂಜಿ 15 ತಾರೀಕು ಮುಟ್ಟ ವೆಜ್ಜಿಗೆ ಅಕ್ಕನ ಜ್ವರ ಕೆಮ್ಮ ಕಮ್ಮಿ ಉಂಡೆ ಏನಂದುಲೆ ಸತೀಶ್ ಅನ್ನಿ ಒಂತೊಂತೆ ಕಮ್ಮಿ ಉಂಡಿ ಕಮ್ಮಿ ಕಮ್ಮಿ ಒಂದುಂಡು ಮಡಿಯಲಾಗ ಆಯ್ತು ಕೋಳಿ ಓ ನಿಮ್ದು ಊಟ ಆಯ್ತಾ ಕೋಳಿಯ ನಿಮ್ಗೆ ನೀ ಕೋಳಿ ತಿಂತಾರ ಮಾರೆ ನಾವೆಲ್ಲ ಕೋಳಿ ತಿನ್ನುದಿಲ್ಲ ಕೋರಿ ಇಜ್ಜದ ತಿನ್ಪುಜಿ ಪ್ರಕಾಶ್ ಅಣ್ಣ ಇನ್ನಿಲ್ಲ ರಜೆನೆ ದಾದ ಇನ್ನಿಲ್ಲ ರಜೆ ಮಲ್ತಾರೆ ಇರ್ರೆ ಅಯ್ಯೋ ದಾಯ್ ಇಲ್ಲಾಡ್ ಕೋಲ್ದಾಗ ಪಿತ್ತುಂಡೆ ಪ್ರಕಾಶ್ ಅಣ್ಣ ದಾಯ್ ರಜೆ ಮಲ್ತಾರು ಸರೋಜ ಅಕ್ಕಾಗ ದಾದ ಸ್ಪೆಷಲ್ ಕೇನಂದುಲೇರು ಸತೀಶ್ ಅನ್ನೆ ಬೇಲೆ ಇತ್ತುಜ ಪ್ರಕಾಶ್ ಅಣ್ಣ ತೀರೆ ರಜೆ ಮಲ್ತಿನ ಒನಸ ಆತಿಜಿ ಕಜಿಪ್ಪು ಮೀನು ಪ್ರಕಾಶ್ ಅಣ್ಣ ಮೀನ ಇರೆಗ್ ಇರು ಮೀನುಂಡು ನಿನ್ನಿಲ ರಜೆ ಮಲ್ತಾರ ಬೇಲೆಗ್ ಐಕ 6 ವೆಜ್ ಇಪ್ಪುನಾಗ ಬಿನ್ನೇರು ಬರ್ಪೆ ಪಂತಿನಿ 6 ಬರ್ರೆ ಬಂತೀನಿ ಅಂದಂದು ವೆಜ್ ಇಡುಲ್ಲೆರತ್ತೆ ಅಂಚ ಬಿನ್ನೇರೇನು ಬರ್ರವಂತೀನಿ ಅರ್ರ ಮಂಡೆ ಬ್ರೆಡ್ ಅಂಡಿ ಐಡಿಯಾ ಅರ್ನ ತರಕಾರಿ ಅಂತ ಕಡಿ ಚಂದ್ರ ಅಕ್ಕನ ತರಕಾರಿ ಗಂಡ ತರಕಾರಿ ಸುಧಾರ್ಪುಲೆ ಅತ್ತ ಅಂದು ಕೋರಿಗೆ 200 ರೂಪಾಯಿ ಇಲ್ಲೇ ಮುರಾನಿ ಯಾರು ನಾನ್ ವೆಜ್ ತಿನ್ನಾಗ ಏರ್ಲ ಬಿನ್ನೇರು ಬೈದ್ಯರ ಅರ್ನ ಇಲ್ಲಾಗ ವೆಜ್ ಡಿಪ್ನಾಗ ಬಿನ್ನೇರು ಬೈದ್ಯರಿಗೆ ಕೊಡೆ ಆ ರೀತಿ ದೂರ ಪೋಯರಂದು ಗೊತ್ತು ಆರ್ ಇಜ್ಜದ ఉంది ಆರು ಪೋಯರಂದು ಬಿನ್ನೇರ್ನದಲ್ಲ ಒರಿದನ ಅದಂತೂ ಹೊರ ಪೋಯರಾರು ಯಾನ ಟೆಂಪಲ್ ವನಾಸು ಓ ಇರ್ ಟೆಂಪಲ್ ವನಾಸ್ ಅತ್ತೆ ಸೂಪರ್ ಅತ್ತ ಟೆಂಪಲ್ ವನಾಸ ಇರೆಗ್ಲ ಜಾತ್ರೆ ಅಂತ ಕೈತಾಳ ಅಂಚ ಟೆಂಪಲ್ ವನಾಸ ದೂರ ಪೋತಿರು ಮಸ್ತ್ ಜನ ಬರ ನಿಂತಿರ ಒಡೆ ಪೋತಿರು ಪೂರ ಜಾತ್ರೆ ಕೋಲ ನಾಟಕ ಆಟ ಪೂರ ಇಪ್ಪುಂಡು ನನ್ನ ನಾಡಂದು ಬರ ತಿಕ್ಕುಜೀರು ವಾರಕ್ಕೆ 2 ದಿನ ವೆಜಿಟೇರಿಯನ್ ಮಂಗಳವಾರ ಮತ್ತು ಶನಿವಾರ ಮಡಿಯಾಲಗ್ ಅಂದೆ ಹೌದಾ ಮತ್ತೆ 4 ದಿವಸ ನಾನ್ ವೆಜ್ ನಿಮ್ಗೆ ಮಡಿಯಾಲಗ ಸೂಪರ್ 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 ಮಾರೆ ನಮ್ಗೆಲ್ಲ ಇಲ್ಲವೇ ನಮ್ಗೆ ವೆಜ್ ಇನ್ನು ವೆಜ್ ಇತ್ತನ ವೆಜ್ ಇತ್ತಂದ್ರೆ ಬೇಲೆ ಕಮ್ಮಿ ಎಲ್ಲೇ ಉಂಡು ಅಂದೇ ಪ್ರಕಾಶನ್ ಬೇಲೆ ಕಡಿಮೆನೆ ಎಂಕ್ಲೆಲ್ಲ ಬೇಲೆ ಕಮ್ಮಿ ಐತೆ ಇತ್ತೆ ಪೊಸತ್ ಪೂರ ಬೇಲೆ ಜಿ ಪೂರ ಕಮ್ಮಿ ಇಂಚ ಬೇಲೆ ಇಪ್ಪುನ್ ಚಿಲ್ಲರೆ ಚಿಲ್ಲರೆ ಬೇಲೆ ಇಪ್ಪುನು ಮಾರೆ ಇಂಚ ಪೂರ ಆತು ಮಾಲ್ ಇಜ್ಜ ಮಾರೆ ಇನಿ ಬೋಡೆ ಮಾಲ್ ಜಾಸ್ತಿ ಬೋಡಂಡ ಪರ್ಲೆ ಸತೀಶ್ ಅನ್ನ ಮಾಲ್ ದಾರಿ ಇಜ್ಜೆರತ್ತ ದಾದ ಅಲ್ಪನು ಬಿಸಿ ಬಂತೇಳಿ ಇವ್ರು ಕಾರ್ಲಾಡೆಂದು ಜೋಡ್ ರಸ ಇಡ್ತಾರೆ ಅವಳು ಒಂಜಿ ಬಾರ್ ಇತ್ತಂಡು ಸೀದಾ ಜೋಡ್ ರಸ ಪೋಪುನು ಆಯ್ತಾ ಪುದರ್ ದಾದ ದಾದಲ ಒಂಜುಂಡು ಅಂಡಲ ಯಾನು ನಿಗ್ಲೇಡ ಪಾತೆರ್ರ ಬೈದೆ ಪನಂದುಲೇರ್ ಸರೋಜಕ್ಕ ಅಂದ ಮಸ್ತ್ ಖುಷಿ ಅಂಡಿ ಇರು ಜಾತ್ರೆ ಅಲ್ಪ ಅಂಡಲ ಬೈದಾರತ್ತ ಪಾತೆರ್ರ ಮಸ್ತ್ ಖುಷಿ ಆಗ್ತದೆ ಜಾತ್ರೆಗೆ ಒಂಜಿ ಬರ್ರ ಬಂತಿಜಾರಿ ಇರು ಅವಳ ಮಸ್ತ್ ಖುಷಿ ಅಂಡ್ ಎಂಕ್ ಜಾತ್ರೆ ಅಂಡಲ ಇರಂಜಂಗ ಪಾತೆರ ಬತ್ತರ ಅವಳ ಮಸ್ತ್ ಖುಷಿ ಅಂಡ್ ಮೀಯರ್ ಕಂಬ್ಳ ಬಲೆ ಐತರ ಮಾತಿರೆಗ್ಲ ಹೊಸ ವರ್ಷಗ್ ಮಾಲ್ ಇಜ್ಜಿಂಡ ದಾದ ಹೊಸ ವರ್ಷಗ್ ಮಾಲ್ ಇಜ್ಜಿಂಡ ತುಲೆ ಇಡೀ ವರ್ಷ ಬೊಕ ಪರ್ಪುನ ಬುಡ್ಪೇರು ಇನಿ ಹಿಡ್ದೆ ಪರ್ರ ಇಜ್ಜಿಂಡ ಎಲ್ಲೆಡ್ದೊಕ್ಕ ಪರ್ರಾನೆ ಇಜ್ಜಿ ಸತೀಶ್ ನಂಚ ಎಡ್ಡೆ ಲಕ್ಷ ನಾವು ಇನಿಯೇ ಪರ್ರೆ ಪರಲ್ಲಿ ಇನ್ನಿತ್ತ ಲಾಸ್ಟ್ ದಿನ ಹೊಡ್ದು ನಾನು
లాస్ట్ ముట్ట పర్రానే ఇచ్చి అని చెప్పాడు. నన్ను బొడిచి బుడక ಮಾಲ್ದ ವ್ಯವಸ್ಥೆನೆ ಬುಡ್ಚಿ. ಹೌದು, ಇಲ್ಲಿ ವೆಜಿಟೇರಿಯನ್ ಕಮ್ಮಿ ಅಂತ ಹೇಳ್ತಿದ್ದಾರೆ ಮಡಿಯಾಲಗ. ಮಡಿಯಾಲಗ ನೀವು ಎಲ್ಲಿರುದು? ನೀವು ಎಲ್ಲಿರುದು? ನಾವು ಕೇಳಿದ್ದೆ ನೀವು ಎಲ್ಲಿರುದು ಅಂತ ಗೊತ್ತಾಗ್ಲಿಲ್ಲ ಮಾರ್ರೆ. ಒಲ್ಪ ಜಾತ್ರೆ ಸರೋಜಕ್ಕ ಕೇನೊಂದುಲ್ಲೇರ್ ಸತೀಶನ್ನೆ. ಸರೋಜಕ್ಕ ಜಾತ್ರೆ ಒಲ್ಪಂದ್ ಕೇನೊಂದುಲ್ಲೇರ್ ಸತೀಶನ್ನೆ ತುಲಿ ಆರ್ನ ಊರುಡಿಯೇ ಸತೀಶನ್ನ ಓಲೋಲ್ ಜಾತ್ರೆ ಅಂಡ ಆರ್ ಪೋಪೆರ ನನ್ನ ಪರ್ಪುನ ಬೊಡ್ಚಿ ಇಜ್ಜಿಜಿ ನನ್ನ ಪರ್ರ ಇಜ್ಜಿ ಸತೀಶನ್ನ ಲಾಸ್ಟ್ ಮುಗಿನ್ ಗಮ್ಮತ್ ಇಜ್ಜಿ ಪೊಸ ವರ್ಷಗೂ ಕೇನೊಂದುಲ್ಲೇರ್ ಪ್ರಕಾಶನ್ನೆ. ಗಮ್ಮತ್ ಅವೇ ಗಮ್ಮತ್ ಕಡಿಮೆ ಗಮ್ಮತ್ ದಾದ ಪೊಸೆ ವರ್ಷ ಬರೊಂದು ಎಪ್ಪುಂಡು ಮುರಾಣಿ ಬತ್ತುಂಡು 26 ಪೋಂಡು 25 ಪೋಂಡು 26 ಬತ್ತುಂಡು. ಒಂದು ಸೌದಿ ಅರೇಬಿಯಾ. ನೀವು ಸೌದಿ ಅರೇಬಿಯಾದಲ್ಲಿ ಇರುದಲ್ವಾ? ಓಕೆ ಓಕೆ, ದೂರದಲ್ಲಿದ್ದೀರಿ ನೀವು. ಸೌದಿ ಅರೇಬಿಯಾದಿಂದ ನಮ್ಮೂರಿಗೆ ಬಂದಿದ್ದೀರಿ, ತುಂಬಾ ಧನ್ಯವಾದಗಳು ನಿಮ್ಗೆ. ಒಲ್ಪ ಊರು ಕೇನೊಂದುಲ್ಲೇರು ಸತೀಶನ್ನೆ. ಸರೋಜಕ್ಕೆ ಈರ್ನ ಊರು ಒಲ್ಪ ಅಂದ್ ಸತೀಶನ್ನೆ ಕೇನೊಂದುಲ್ಲೇರು ಅರೆ ನಲ್ಲ ಗೊತ್ತಾತು. ಆರ್ನ ಊರು ವಾಮದ ಬದಾವ್. ಗೊತ್ತು ಜಂಕೋಲೊಂದು ವಾಮದ ಪದಾವ್ ಪಂಡೆ ಓ ಪದಾವ್ ಒಂದು ಗೊತ್ತುಜ್ಜಿ ಒಟ್ಟಾರೆ ಪದಾವ್ ಪದಾವುಡು ಕೆಲವು ಪದಾವುಲ್ಲ. ಐಂಜನ ದುಂಬು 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 ಬಲೆ ಪಿರ ಉಂತು ಹಚ್ಚೇರ್ಲ ದುಂಬು ದುಂಬಲೆ ಲಾಸ್ಟ್ ದಿನ ಲಾಸ್ಟ್ ಉಂತೋರ್ ದುಮ್ ದುಂಬಲೆ. ಶಿವರಾಮ್ ಬ್ರದರ್ ಬಂದ್ರು. ಹಾಯ್ ಶಿವರಾಮಣ್ಣ ಎಂಚೊಲ್ಲಾರ ಒನಸಂಡೆ ದಾದಾ ಸ್ಪೆಷಲ್ ಲೈಕ್ ಕೊಡ್ತೀರ ಲೈಕ್ ಕೊರ್ಲಿ ಶಿವರಾಮಣ್ಣ ಕೊರಿಯರೇ. ಓಕೆ ಥ್ಯಾಂಕ್ ಯು. ಅವು ಕುಡ್ಲಾದ ಸತೀಶಣ್ಣ ಕುಡ್ಲಾದ ಸತೀಶಣ್ಣ. ಸರೋಜಕ್ಕ ಪನಂದುಲ್ಲೇರ್ ಮಂಗುಡ ಪಲ್ಲೆ ಎಲ್ಲೆ ಯಾನೆ ಕಟೀಲು ಪೋಪೆ ದಾಯೆ ಪಂಡ ಎನ್ನ ಅಣ್ಣನ ಆಟ ಉಂಡು ಮಾತೆರ್ಲ ಬಲೆ ಪನಂದುಲ್ಲೇರ್. ಓಲ ಆಟ ಸರೋಜಕ್ಕ ಆಟ ಓಲಿಯೇ ಕಟೀಲ್ಡ ಓಲ್ ಆಟ ಮುಖ ವಿಶೇಷ ದಾದೆ ಕೇನೊಂದುಲ್ಲೇರ್ ಪ್ರಕಾಶನ್ನ ವಿಶೇಷ ದಾಲೆಜ್ಜಿ ವಿಶೇಷ ಪೂರ ಈರ್ನಾನೆ ಈರ್ ಪನ್ಲೆ ಎಂಕುಲ್ ಕೇನ್ ಬಾ ದಾದ ಇತ್ತಂಡಲ್ಲ ನಲ್ಲ ಪನ್ಲೆ ಪ್ರಕಾಶನ್ನ ಈರ್ ಪನೊಂದು ಪೋಲೆ ಎಂಕುಲ್ ಕೇನೊಂದು ಪೋಪ ಹೊಸ ವರ್ಷಕ್ಕೆ ದಾದ ಗಮ್ಮತ್ ಉಂಡದಲ್ಲ ಇಲ್ಲಾಡು ಇತ್ತಂಡ ಪನ್ಲೆ ರಡ್ ಉನ್ಕ ಈರ್ನ ಇಲ್ಲಾಡು ಬತ್ತದು ಜೋರ್ ಸುರಂಡಿ ಪಿಲ್ಲುಗು ಹೊಸ ವರ್ಷ ಕೇನುಂಡೆ ಗಮ್ಮತ್ ಸರೋಜಕ್ಕ ಆಟ ಓಲು ಸತೀಶಣ್ಣ ದೂರ ಪೋಯಾರು. ಅವು ಕುಡ್ಲಾಡ ವಾಮದ ಪದ ಕುಡ್ಲಾಡಕ್ಕೆ ಏನೇರು ಅನ್ನಾಗು ದಾದಾ ಸ್ಪೆಷಲ್ ಎಂಕ ಪತ್ಪೆ ಸತೀಶಣ್ಣ ಪತ್ಪೆ ಶಿವರಾಮನ್ನೇ ಒಂಚಿ ಪೋಯರು ಪ್ರಕಾಶನ್ನೇ ದೂರ ಪೋಯರು ಐಂಜನ ಉಲ್ಲ ರೈಡ್ ಪಾತಿರ್ಲೆ ಬೇಗ ఒక ಲೇಟ್ ಆಪುಂಡು ಹೊಸ ವರ್ಷಗು ಎಲ್ಲೆಗ್ ಗಮ್ಮತ್ ಫೆಬ್ರವರಿ 1 ಮಗಲೆಗ್ ಮದಿಮೆ. ಓ ಪ್ರಕಾಶನ ಈರ್ನ ಮಗಲೆ ಮದಿಮೆನಾ
ಫೆಬ್ರವರಿ ಒಂಜೆಕ್ ಜನವರಿ ಫೆಬ್ರವರಿ ಓ ಒಂಜಿ ತಿಂಗೊಲು ಇಪ್ಪುನ ಮಾರ್ರೆ ಮದಿಮೆಂಡೆ ಓ ಅಂದೆ ಅಂಚ ಗಮ್ಮತ್ತು ಉಂಡತೆ ಅಪ್ಪಂಡಿರೆ ಖರ್ಚಿಲ ಉಂಡತ ಮಾರೆ ಕೆಲವು ಪ್ರಕಾಶನ್ನ ಮಗಲೆಗ್ ಮದಿಮೆಂಡ ಸುಮಾರು ಖರ್ಚುಂಡು ಓ ಅಂಚ ಆ ಸುಜಾತಕ್ಕ ಬರ್ತೀರ ಹಾಯ್ ಸುಜಾತಕ್ಕ ಎಂಚಲ್ಲರ್ ಬಾರಿ ಅಪೂರ್ವ ಆತಾರ ಸುಜಾತಕ್ಕ ದೂರ ಬೋತಾರಿ ಎಂಚಲ್ಲರಿ ಲೈವ್ ಸ್ವಾಗತ ಒನಸಾಂಡೆ ಸುಜಾತಕ್ಕನ ದಾದಾ ಸ್ಪೆಷಲ್ ಲೈಕ್ ಕೊರ್ ಜಡಂಜಿ ಲೈಕ್ ಕೊರ್ಲೆ ಹೊಸ ವರ್ಷಗ್ ಕೋರಿ ಇಜ್ಜಿ ಅನ್ನ ಹೊಸ ವರ್ಷಗ್ ಪೊಸತ್ ಕೋರಿ ಅವಡು ಎಂಕ್ಲೆ ಪರತ್ ಪುರ ಆಪುಜಿ ದುಮುದ ಪುರ ಆಪುಜಿ ಸತೀಶ್ ಅನ್ನ ಹೊಸ ವರ್ಷಗ್ ಪೊಸತ್ ಕೋರಿ ಅವಡು ನನ್ನ ಮಲ್ಲ ಅವಡತ್ತೆ ಈಗ ಇಂಜೆಕ್ಷನ್ ಕೊರೋಡೆಲ್ಲ ఒక 45 ದಿನ ಒಟ್ಟು ಮಲ್ಲ ಆಪುಂಡು ಅಂಚ ಎನ್ನ ಮೆಸೇಜ್ ದಾಯಿ ಓದಿದ್ಯಾರು ಓದಿ ಸರಜಾಕ ಕಡ ಬನ್ಯತೀರ ಆಟ ಸರಜಾಕ ಈರು ಓಲ್ ಪೋತಾರು ಮಂಗುಡ ಪನ್ಲೆ ಎಲ್ಲೆ ಯಾನೆ ಕಟೀಲು ಪೋಪೆ ದಾಯಿ ಪಂಡ ಎನ್ನ ಅಣ್ಣನ ಆಟ ಉಂಡು ಮಾತೆರ್ಲ ಪಂಡ ರವ್ವತ್ತೆ ಮೆಸೇಜ್ ಸರೋಜಾಕ ಓದುದ್ದೆ ಈರು ಕೇಂದು ಜಾರು ಐಕೆ ಯಾಂದಾದ ಮಲ್ಪನಿ ಸರೋಜಕ್ಕ ಎಲ್ಲ ಮೆಸೇಜ್ ಓದಿದತ್ತೆ ಸವಿತಕ್ಕ ಬತ್ತೇರು ಹಾಯ್ ಅನ್ನ ಅಕ್ಕ ಬನಂದುಲ್ಲೇರು ಬಲೆ ಬಲೆ ಸವಿತಕ್ಕ ಎಂಚಲ್ಲರು ಒನಸಂಡೆ ದಾದಾ ಸ್ಪೆಷಲ್ ಇರೇಗ ಲೈಕ್ ಕೊರ್ ಜನ ಲೈಕ್ ಕೊರ್ಲೆ ಸವಿತಕ್ಕ ಒನಸಂಡ ದಾದಾ ಸ್ಪೆಷಲ್ ಮಾತೆರ್ಲ ಬಲೆ ಅವೇ ಪನಂದುಲ್ಲೆ ಅಲ್ಲೇ ಪ್ರಕಾಶ್ ಅಣ್ಣನ ಮಗಲೆಗ್ ಫೆಬ್ರವರಿ ಒಂಜೆಕ್ ಮದಿಮೆಗೆ ಮಾತೆರ್ಲ ಬಲ್ಪನೊಂದುಲ್ಲೇರು ಪ್ರಕಾಶ್ ಅನ್ನೆ ಮಾತೆರ್ಲ ಪೋಡ್ಗೆ ಫೆಬ್ರವರಿ ಒಂಜೆಕ್ ಮದಿಮೆ ಪೋಡ್ಗೆ ಸತೀಶ್ ಅನ್ನೆ ಎಂಕ್ ಪೊಷ ವರ್ಷಗ್ ತೆತ್ತಿ ಮನಂದುಲೆ ಸತೀಶ್ ಅನ್ನೆ ಮನಂದುಲೆ ಎಂಕ್ ಹೊಸ ವರ್ಷಗುಲ ತೆತ್ತಿ ಹೊಸ ವರ್ಷಗುಲ ತೆತ್ತಿಗೆ ಅರೆಗೆ ಏಪಲ ತೆತ್ತಿ ಅಂಚೆ ಹೂ ವರ್ಷ ಬತ್ತನ ದಾನೆ ಸತೀಶ್ ಅನ್ನ ಏಪಲ ಟೆಟ್ಟಿ ಅತೇರೆಗ್ ವರ್ಷ ಹೂ ಬತ್ತನ ದಾನೆ ಏಪಲ ಹೂ ಎತ್ತಿ ಸವಿತಕ್ಕ ಆಂಡ್ ರಾಗಿ ಮುದ್ದೆ ಪಾಲಕ್ ಪಲ್ಯ ಪನಂದುಲೇರು ಸವಿತಕ್ಕಗ್ ಅಂದೆ ರಾಗಿ ಮುದ್ದೆ ಅಂಡ ವಾ ಎಂಕ್ ಕಾಲ್ ಬತ್ತನ ಅಂಚ ಪನಂದುಲೇರು ಸರೋಜಕ್ಕ ಅವಿ ಆನ ಆಟ ಓಲ್ ಕೆಂಡೆ ಓಲ್ ಆಟ ಕಟೀಲ್ಡೆ ಆಟನ ತೋಲ್ ಆಟ ಅಲೆ ನಾಗೇಶ್ ಅನ್ನೆ ಬತ್ತಿರತ್ತ ನಾಗೇಶ್ ಅನ್ನೆ ಸುಮಾರು ಸಮಯದ ನಂತರ ಡಿಸೆಂಬರ್ 31 ತಾರೀಕಿಗೆ ಹಾಜರಾಗಿದ್ದಾರೆ ಬಲೆ ಬಲೆ ನಾಗೇಶ್ ಅನ್ನ ಹಲವು ಸಮಯದ ನಂತರ ಬಂದವರು ನಾಗೇಶ್ ಅನ್ನ ಜೈ ಶ್ರೀರಾಮ್ ನಾಗೇಶ್ ಅನ್ನ ತಂದರು 90 ಸತೀಶ್ ಅನ್ನ ಬೊಬ್ಬೆ ಪಾಡಂದಿತರತೆ 90 ಹೊಸ ವರ್ಷಗಂದು ಬತ್ತಿರತೆ ನಾಗೇಶ್ ಅನ್ನೆ ಹಾಯ್ ನಾಗೇಶ್ ಅನ್ನ ಬನಂದಲೇರು ಸತೀಶ್ ಅನ್ನೆ ಬಂದ್ರು ನಾಗೇಶ್ ಅನ್ನ ಬಂದ್ರು ಮಾತ್ರೆಗಳ ಬಾರಿ ಖುಷಿ ಅಂಡು ನಾಗೇಶ್ ಅನ್ನ ಬಂದ್ರು ಸತೀಶ್ ಅನ್ನ ತೂಲೆ ಬತ್ತಿರತ್ತೆ ಇನಿತ ದಿನಾರ್ ಮೋಸ ಮಲ್ತಿಜೇರು ತುಲೆ ಹ್ಯಾಪಿ ನ್ಯೂ ಇಯರ್ ಬತ್ತೇರು ಮಾಲ್ ಪತ್ತೊಂದೆ ಬತ್ತೇರು ನಮ್ಮನ ಲೈವ್ ಜತ್ತೇರು ಯಾರು ಹಾಯ್ ಸತೀಶ್ ಅನ್ನ ಬನಂದುಲೆ ನಾಗೇಶ್ ಅನ್ನೆ ತೂಲೆ ಸತೀಶ್ ಅನ್ನ ಬತ್ತೇರು ನಮ್ಮನ ಲೈವ್ ಜತ್ತೇರು ಇನಿತ ಕಡೆ ದಿನ ಬತ್ತೇರಾರು ಮಾಲ್ ಪತ್ತೊಂದೆ ಬತ್ತೇರು ಹೊಸ ವರ್ಷ ಆತೆ ನನ ಮಾಲ್ ಪರ್ಪುಜ ಎಂಕುಲು ನಾಗೇಶನ ತೂಲೆ ಸತೀಶ್ ಅನ್ನೆ ಬನಂದುಲ್ಲೇರು ಹೊಸ ವರ್ಷ ಆತೆ ನನ್ನ ಮಾಲ್ ಪರ್ಪುಜ ಎಂಕುಲು ಇನಿ ಒಂಜಿ ದಿನ ಪರ್ಕ ಸತೀಶ್ ಅನ್ನ ಇನಿ ಡಿಸೆಂಬರ್ 31 ಕಡೆ ದಿನ ತೇನಿ ಎಲ್ಲೆಡ್ದು ಒಕ್ಕ ಬೊಡ್ಚಿ ಸತೀಶ್ ಅನ್ನ ಆರು ಇನಿ ಬತ್ತೇರ ದಾಯ್ ಬೇಜಾರೋಡು ಇನಿ ಒಂಜಿ ಪರ್ಕ ಎಲ್ಲೆಡ್ದು ಒಕ್ಕ ಬೊಡ್ಚಿ ಪಿಂಟುಲ ಬತ್ತನ ಪಿಂಟು ದಗ್ಲೆ ಪಿಂಟು ಬತ್ತುಂಡು 90 ದಗ್ಲೆ 90 ಕಟ್ಟುಂಡು 16 ಗಂಟೆ ಬೊಕ್ಕ ಪರ್ಪುಜಿ ಅಂದಂದು 16 ಗಂಟೆ ಮುಟ್ಟ ಪರವಲ್ಲಿ ಸತೀಶ್ ಅನ್ನ 16 ಗಂಟೆ ಬೊಕ್ಕ ಪರ್ಪುನ ಬೊಡ್ಚಿ ಒಂದು ಹೆಚ್ಚಿನ ವರ್ಷ ಓವರ್ಲೋಡ್ ಅಂಡ್ ಎಲ್ಲೆಂಜಿ ಎದುರು ಪಾಡ್ರಂಜಿ 90 ಬೋರ್ಡ್ ಹಾಪುಂಡ್ರು ಮಿಯಾರ್ದ ಕಂಬುಲಾಗ್ ಬಲೆ ಮಾತೆರ್ಲ ಪನಂದುಲ್ಲೇರು ಅಲ್ಲಿ ಪೂರ ಬರ್ರ ಪನಂದುಲ್ಲೇರು ಸುಜಾತಕ್ಕ ಪನಂದುಲ್ಲೇರು ಮಿಯಾರ್ದ ಕಂಬುಲಾಗ್ ಬಲೆ ಮಾತೆರ್ಲ ಶನಿವಾರ ಇತ್ತಾರ ಆಟ ಕಟೀಲ್ ಪೆಟ್ರೋಲ್ ಪಂಪ್ ಅಲ್ಪ ಬಲೆ ಸರೋಜಕ್ಕ ಆಟ ಕಟೀಲ್ ಪೆಟ್ರೋಲ್ ಪಂಪ್ ದಲ್ಪನೆ ಓಹೋ ಅಂಚ ರಾತ್ರಿ ದಾಯ್ ಬೊಲ್ಪ ಮುಟ್ಟ ಹೆಜ್ಜೆ ಆಟ ಕಣ್ಣು ಮುಲ್ದೆ ತೋಡಿಲ್ಲ ತಡ್ಕಂಡ್ ಟಾಕ್ಸ್ ಜಯಕ್ಕ ಬಂದ್ರು ಹಾಯ್ ಜಯಕ್ಕ ಹ್ಯಾಪಿ ನ್ಯೂ ಇಯರ್ ಇರೆ ಗವೆ ಎಲ್ಲದ ವಿನಿ ಬನ್ನಿ ಇರ್ಬೇಕು ಎಲ್ಲ ಬತ್ತಿಜಾರ್ಡ ಬೊಕೇರೆಲ್ಲ ಪಂತಿಜಾನೆ ಹ್ಯಾಪಿ ನ್ಯೂ ಇಯರ್ ಅಂದು ಪಂಡ ಇನಿ ಲಾಸ್ಟ್ ಆತ ಜಯಕ್ಕನ ಒನಸಂಡೆ ದಾದಾ ಸ್ಪೆಷಲ್ ಲೈವ್ ಸ್ವಾಗತ ಲೈಕ್ ಕೊರ್ ಜನ ಲೈಕ್ ಕೊರ್ಲೆ
90 ಗೆತ್ತುದೀಕ ಕಾಂಡೆಗು ಈರು 12 ಗಂಟೆ ಹಿಡಿದು ಪರ್ಪುಜಿ ಬನ್ನಿ ಅತ್ತ 12 ಗಂಟೆ ಹಿಡಿದು ಪರ್ರೆ ಇಜ್ಜಿಂದು ಕಾಂಡೆಗ್ 90 ಎತ್ತಿನ 12 ಗಂಟೆ ಕರೀಜ ಎಲ್ಲೇ ಮಧ್ಯಾಹ್ನ 12 ಗಂಟೆ ಮುಟ್ಟ ಪರ್ವಲ್ಲಿ ಅತ್ತೆ ಅಂಚ 90 ಗೆತ್ತುದೀಕ ಕಾಂಡೆಗೆ ಯಾವ 90 ಎಗ್ ಬೊಚ್ಚ ದಾದೇ ಈಜಿ ಬೊಚ್ಚ ದಾ ಸರೋಜಕ್ಕೆ ಹೆಂಗೆ ಅರ್ಥ ಆಯ್ತು. ಓ ಕುಡ್ಲ ತಂಗಿ ನೀವು ಚಂದ್ರಗೋವ. ಓ ಕುಡ್ಲ ತಂಗಿ ನೀವು ಗಿರ್ಮಿಟೋ ತಿಂದ್ರಾ? ನಮ್ದು ಅನ್ನ ಸಾಂಬಾರು. ಗಿರ್ಮಿಟೋ ತಿಂದಿದ್ದೀವಿ ಚಂದ್ರು ಗೋವಾರ್ ಅವರೇ. ಲೈಕ್ ಕೊಡೋದಿದೆ ಲೈಕ್ ಕೊಡಿ. ಥ್ಯಾಂಕ್ ಯು ಲೈವ್ಗೆ ಬಂದದ್ದಕ್ಕೆ. ನಿಮ್ದು ಚಂದ್ರು ಊಟ ಬ್ರದರ್ ಆಯ್ತಾ? ಒಂದು ಲೈಕ್ ಕೊಡಿ. ನಿಮ್ದು ಊಟ ಆಯ್ತಾ? ನೀವು ತಿಂದ್ರಾ ಗಿರ್ಮಿಟೋ? ಮುದ್ದೆ ಸಾರು ಆಯ್ತಾ? ರಾಗಿ ಮುದ್ದೆ ಸಾರು ಅಲ್ಲ ರಾಗಿ ರೊಟ್ಟಿಯ ಅನ್ನ ಸಾಂಬಾರ? ನಮಗೆ ಅನ್ನ ಸಾಂಬಾರು. ಎಡ್ಮ ಜನ ಅಲ್ಲೇ ಬಲ್ಲೆ ಓಕೆ ಅಲ್ಲ ನಾನ್ ವೆಜ್ ಇತ್ತನ ಪತ್ತೊಂದು ಬಲೆ. ಅರೆ ಮೀನ್ ಕಸಿ ಪೊನ್ಯತ ನನ್ನ ಸುರು ತಿರ್ಗಾರೆಗ್ ಪನೊಂದುಲ್ಲೆರ್ ಸತೀಶ್ ಅನ್ನೆ. ಓಯ್ ತಿರ್ಗಾರ ಸುರ ಅಂಡ ಸತೀಶ್ ಅನ್ನ ಇಜ್ಜಪ್ಪ ಅವು 90 ಪಂಡತೆ 90 ಪರ್ತು ಜತೆ ಇರ್ ತಿರ್ಗುನು ಬನೊಡ್ಚಿ ಇನಿ ಗ್ರೀನ್ ಮಸಾಲಾ ಆ್ಯಂಡ್ ಗೀ ರೈಸ್ ಪನೊಂದುಲ್ಲೆರ್ ಜಯಕ್ಕ. ಓ ಸೂಪರ್. ಅಂದೆ ಸೂಪರ. ಸತೀಶನ ತಿರ್ಗಾರ ಸುರಂಡೆ ಸತ್ಯ ಇರ್ ಸುಳ್ಳು ಬನೊಡ್ಚಿ ಸತ್ಯ ಮಲ್ಲೆ ಸತ್ಯ ಸುಳ್ಳು ಬಣ್ಣ ಯಾರು ಬಾರೆ. ಸರಿ ಆಂಡ ಹೊರ ಮಾತ್ರ ಕೋಡೆ ಲಂಚನ ಬಡ ಅವು 90ದ ಸುದ್ದಿ ದೆಪ್ಪನ ಚೂರು ತಿರ್ಗಾರ ಸುರಾಪ್ನ ಐಕ್ 90 ಪಂಡ ಆಪುಜಿ ಅತೆ ಸತೀಶ್ ಅನ್ನ ಐ ಕೋಡೆ ಸುದ್ದಿ ಇಜ್ಜಿ ಪನೊಂದುಲ್ಲೆರ್ ಸತೀಶ್ ಅನ್ನೆ. ಕೋಡೆ ಸುದ್ದಿ ಇಜ್ಜ ಸತೀಶ್ ಅನ್ನ ಕೋಡೆ ಇತ್ತೇನು ಇತ್ತೇರೆ ಈರೇನು ಎಂಕ್ ಕಲ್ಪಡ್ಬೇಕು ಲಕ್ಕ ಸುಮಾರು 10 ಗಂಟೆ ಉಂಟು ಇತ್ತು ನೆಟ್ವರ್ಕ್ ಲಾಯ್ಕಿತ್ತು. ತಿರ್ಗಾರ ಸುರಾಂಡಿತ್ತೆ ಈತ ಬರ್ತು ಸರಿ ಇತ್ತು ನಿತ್ಯ ತಿರ್ಗಾರ ಸುರಾಂಡತೆ ಇರೇನ ಮೋನೆ ದಾನಿ ತೋಜಿಜ್ಜಿ ಮೋನೆ ತೋಜಾರ ಮೂಲ ತಿರ್ಗು ನೈಟ್ ಒಡೆ ಮೋನೆ ತೋಜಿನು ಜಯಕ್ಕ ಇಂಚ ತಿರ್ಗಂಡ ಒಡೆ ಮೋನೆ ತೋಜಿಂಡು ನಿತ್ಯ ತಿರ್ಗುಂಡು ಬನೊಂದುಲ್ಲೆರು ಪೂರ ಬನೊಂದುಲ್ಲೆರು. ನಾಗೇಶನ 90 ಬತ್ತನೇ ಬತ್ತನು ತಿರ್ಗಾರ ಸುರಾಂಡು. ತಿರ್ಗಂಡ ಏರ್ಲೆಪ್ಪು ಜೇರಿತೆ ಪೂರ ಬೋಪೇರಿತ್ತೆ ನಾಗೇಶನೇ ತಲ್ಕೆ ಬತ್ತನು ಈರಿ ಇತ್ತಾರ ನೆಟ್ವರ್ಕ್ ಇತ್ತು ಜಿ ಕೋಡೆ ಬೊಕ್ಕ ಇತ್ತನು ಸತೀಶ್ ಅನ್ನ ಬೊಕ್ಕ ಸುಮಾರು ಬರ್ತಿತ್ತೆ ಅಲ್ಲ ಇವುಡು ಅವ್ರು ವಿಶಾಲನೆ ಬತ್ತಿತ್ತೇರು ಅಂಚ ಅಂತೆ ಬರ್ತಿತ್ತ ಬೊಕ್ಕ ಅಲ್ಪ ಪ್ಲೇಸ್ ಚೇಂಜ್ ಮಲ್ತ ಬೊಕ್ಕ ಅಂತ ನೆಟ್ವರ್ಕ್ ಇತ್ತಂಡು ಈರು ಪೋಯರತ್ತೆ ಹಿಡ್ದು ಬೊಕ್ಕ ಬೊಕ್ಕ ಸುಮಾರು ಬರ್ತಿತ್ತೆ ಅಲ್ಲ ಇವುಡು ಬೊಕ್ಕ ಪೋಯಿನಿ ಬೊಕ್ಕ ಕಾರ್ಲ ಪೋಯರು ಬೊಕ್ಕ ಯಾನ್ಲ ಪೋಯೆ ಕಾರ್ ಅಂಚಿ ಪೋಯರು ಯಾನ್ ಇಂಚಿ ಪೋಯೆ. ಬಾಲ್ ಚಾ ಕುಡಿಯುವ ಪನೊಂದುಲ್ಲೆರ್ ನಾಗೇಶ್ ಅನ್ನೆ ಕುಡಿಯುವ ನಾಗೇಶ್ ಅನ್ನ ಈರ್ನ ಬಾಲ್ ಚಾ ಪಾರ ಅಂದ್ರೆ ಸುಮಾರು ದಿನ ಕೋಲಾಪುರ ಗಮ್ಮತ್ತ ನಾಗೇಶ್ ಅನ್ನ ಇಲ್ಲದ ಕೋಲಾಪುರ ಗಮ್ಮತ್ ಇತ್ತಂಡೆ ನಾಗೇಶ್ ಅನ್ನ ಕೋಲ ಗಮ್ಮತ್ತೆ ಏಕೆನೊಂದುಲ್ಲೆರ್ ಯಾನ್ ಲವ್ ಏಕೆನಿ ನಾಗೇಶ್ ಅನ್ನ ಕೋಲಾಪುರ ಗಮ್ಮತ್ ಇತ್ತಂಡ ಗಮ್ಮತ್ ಪನೊಂದುಲ್ಲೆರ್ ನಾಗೇಶ್ ಅನ್ನೆ ಗೊತ್ತುಜ್ಜಿ. ಇತ್ತೆ ಸತೀಶನೆಲ್ಲ ಪನ್ಪುಜೇರು ಕೇನುಂಡ ಇಜ್ಜಂದ ಅವ್ರು ಬೆಚ್ಚೋಡುಲ್ಲೇರು ಸಾಧಾರಣ ಗೊತ್ತು ಇಪ್ಪೋಡಾರು ಅದಿಜ್ಜರ ಸ್ಟೇಟಸ್ ತುಯ್ಯಾರ ಅನ್ನ ಕೋಲದ ತುಯ್ಯ ಪಡ್ದಾರೆ ಅಂತ ತೂತುಜಿ ಮಾರೆ ಯಾನ್ ಕೋಡೆದ ತೂತಿರ್ ನೆಟ್ ಮೊಬೈಲ್ ಯಾನ್ ತೂತುಜಿ ನಾಗೇಶ್ ಅನ್ನ ಕರೆಕ್ಟ್ ತುಕ ಬೊಕ್ಕ ತೂಪೆ
ಏತು ಜನ ಇರ್ತಾರೆ ನಾಗೇಶನ್ನ ಕೋಲದಲ್ಪ? ಕೇನುಂಡು ಪನಂದುಲೆ ಸತೀಶನ್ನೆ. ಓಕೆ ಓಕೆ ಕೇನುಂಡೆ, ಥ್ಯಾಂಕ್ ಯು. ನಾಗೇಶನ್ನ ಒನಸಂಡೆ ದಾದಾ ಸ್ಪೆಷಲ್ ಇರೇಗ ಇರ್ನದು ಜನ ಇತ್ತಂಡೆ. ಓಕೆ ಮಸ್ತ್ ಜನ ಇಪ್ಪುಂಡು. ಏತ್ ಬರ್ತಾ ಆತನ ಕೋಲ ಬೊಲ್ಪ ಮುಟ್ಟ ಆತಂಡ ನಾಗೇಶನ್ನ ಬೊಲ್ಪ ಮುಟ್ಟ ಇತ್ತಂಡೆ ಕೋಲ ಏತ್ ನಾಲ್ ಬುತ್ತದತ್ತನತೆ. ನಿಕ್ಲೇನ ಒನಸಂಡೆ ಕೇನಂದುಲೆರ್ ಜಯಕ್ಕ ಒನಸಾಣ ಜಯಕ್ಕ ಎಂಕಲ ಒನಸಾಂಡೆ ಇರ್ನ ಒನಸಾಂಡೆ ನುಂಗೆ ಮೀನ್ ಸಾರ್ಲ ಮಟನ್ ಬೋಟಿ ಸುಕ್ಕ ಪನಂದುಲೆರ್ ನಾಗೇಶನ್ನೆ. ಸೂಪರ್ ಸೂಪರ್. ಮಟನ್ ತಿನ್ಪರತೆರ್ ಮಟನ್ ರೇಟ್ ಜಾಸ್ತಿ ಆಯ್ತಾ? ಅಂಚ ಎಂಕಲ ಒನಸಾಂಡೆ ಜಯಕ್ಕ ಇರ್ನ ಒನಸಾಂಡೆ ಇರೆಗ್ ದಾದ ಸ್ಪೆಷಲ್. ಅರೆ ಪನ್ಯದ ಗ್ರೀನ್ ಅವೀನ ಹಾ ಅಂದನ್ ಅಕ್ಕನ ಪುದಾರ್ ದಾದೆ ಕೇನಂದುಲ್ಲೆರ್ ಜಯಕ್ಕ. ಎನ್ನ ಪುದರ್ ಭವ್ಯ. ರಡ್ಡರೆ ಗಂಟೆ ಮಧ್ಯಾಹ್ನ ರಡ್ಡರೆ ಗಂಟೆ ಆತಂಡೆ ಅತ್ ರಾತ್ರಿ ರಡ್ಡರೆ ಗಂಟೆನ ನಾಗೇಶನ್ನ ಬೇಕಾತನ ಕೋಲ 2:30 ಗಂಟೆಗೆ 2:30 ಪಂಡ ಮಧ್ಯಾಹ್ನನ ಬೈಯಡ್ ರಾತ್ರಿನ. ಪುದರ್ಕಿಂಡಿರತೆ ಪಲ್ಲೆ ಪನ್ ಭವ್ಯ ಅಂತ ಬನ್ನಿ ಯಾರೇ ಮೆಲ್ಲದಾನ ಜೋರ್ ಬಾತೇರು ಜೋರ್ ಬಾತ್ರ ಸೊರ ಬರ್ಪುಜಿಗೆ ಸೊರ ಬತ್ತನ ಜೋರ್ ಬಾತೇರು. ರವೀಂದ್ರ ಬ್ರದರ್ ಬತ್ತೇರು. ಹಾಯ್ ಅಕ್ಕ ಊಟ ಆಯ್ತಾ ಕೇನೊಂದುಲ್ಲೇರು. ವನಸಾಂಡ ಅಣ್ಣ ಏರ್ನ ವನಸಾಂಡೆ ದಾದಕ ಜಿಪ್ಪು ಲೈಕ್ ರವೀಂದ್ರ ಬ್ರದರ್ ಲೈವ್ಗೂ ಸ್ವಾಗತ ರವೀಂದ್ರನ್. ನಮ್ದು ಊಟ ಆಯ್ತು ನಿಮ್ದು ಊಟ ಆಯ್ತಾ? ನಿಮ್ಗೇನು ಸ್ಪೆಷಲ್? ಲೈಕ್ ಕೊಡೋದಿದೆ ಒಂದು ಲೈಕ್ ಕೊಡಿ. ಕನ್ನಡದಾರ ಪುದರ್ ದಾದೆ ಪುದರ್ ಭವ್ಯ ಅರೆ ಕೇಂದ್ರಜಿ ಭವ್ಯ ಭವ್ಯ ದಿವ್ಯ ಕಾವ್ಯ ನವ್ಯ ಭವ್ಯ ಪುದರ್ 4 ಜನ ಹತ್ರ ಆ ನಾಗೇಶನ ರಾತ್ರಿ 2:30 ಬೇಗ ಮುಗಿದಿನತೆ ಕೋಲ. ಬೇಗ ಮುಗಿದ್ದದ್ದು ಯೂರ್ಪಲ್ ರಾತ್ರಿ 2:30ಗ. ರವೀಂದ್ರನ್ ಲೈಕ್ ಕೊಡ್ಲಿ ಲೈಕ್ ಕೊಡಿ. ಸತೀಶನ್ನೆ ದೂರ ಪೋಯರು ಪಾತೆರೊಂದಿಜ್ಜೇರು ಕೋಪನಂದು ಸತೀಶನ್ನೆ. ಕಜಿಪ್ಪು ಪಂಜಿ ಅಕ್ಕ ಪನೊಂದುಲ್ಲೆ ರವೀಂದ್ರನ್ನೇ. ಓ ಇರೇ ಪಂಜಾ ಸೂಪರ್ ಸೂಪರ್ ಕಜಿಪ್ಪು ಲೈಕ್ ಕೊರಿಯರೇ ಬ್ರದರ್. ಓಕೆ ಥ್ಯಾಂಕ್ ಯು ಲೈಕ್ ಕೊರ್ನೇಕ್. ಅರೆ ತುಳು ಬರ್ಪುಂಡತೆ ಸತೀಶನ್ನೆ ಉಲ್ಲೇ ಪನೊಂದುಲ್ಲೆರು ಸತೀಶನ ದಾನೆ ಚಪ್ಪೆ ಎಲ್ಲಾರು ಆ ಬಿನ್ನರ್ ಲಕ್ಕ ಹೋಯ್ನತಾ ಇನಿ ಬತ್ತನತ್ತ ಅಲ್ತು ಇನಿ ಆತು ಕೋಡೆ ಕೋಡೆ ಬತ್ತಿನತಾ ಅಂಚ ಉರುವ ಆಪುಂಡು ಅಕ್ಕನೆಲ್ಲ ಇತ್ತೆರತ್ತ ಒಂಜಿ 2 ದಿನ ಅಂಚಾರೆಗ್ ಉರುವ ಆಪುಂಡು ಇಲ್ಲ ಡೇರ್ಲೆಜ್ಜತ್ತ. ಬಾಬಾ ದಾದ ಅಲ್ಪೇರು ಸತೀಶನ್ನ ಬಾಬಾನು ಒರಿಯನೆ ಬಿಡ್ದು ಪೋತಾರತ್ತೇರು ಬಾಬನ್ಲ ಅಮ್ಮಲ್ಲ. ಹೊಸ ವರ್ಷ ಆತ ಅಂಚ ಓ ಹೊಸ ವರ್ಷಗ್ ಡಲ್ ಇಪ್ಪರ ಬಲ್ಲಿ ಸತೀಶನ್ನ ಹೊಸ ವರ್ಷಕ್ಕೂ ಕುಸಿಟ್ಟು ಬೊಬ್ಬೆ ಪಾಡೊಂದಿಪ್ಪೊಡು ಪಾತೆರೊಂದು ಪೂರ ಪಾತೆರೊಂದಿಪ್ಪೊಡು ಅಂಚ ಮನಿ ಪಂದೆ ಕುಲ್ಲರ ಬಲ್ಲಿ ಡಲ್ ಇಪ್ಪರ ಬಲ್ಲಿ ಎಂಜಾಯ್ ಇಪ್ಪೊಡು ಆಕ್ಟಿವಿಟಿ ಆದಿಪ್ಪೊಡು. ರವೀಂದ್ರನೆ ಅಕ್ಕ ಕಜಿಪ್ಪು ಪನೊಂದುಲ್ಲೇರು ಅಕ್ಕ ಕಜಿಪ್ಪು ಪತ್ಪೆ ಎಂಕ್ ನುಂಗೆ ಮೀನ್ ಸಾರ್ಲ ಪತ್ಪೆಲ ಸುಕ್ಕ ಮೇರ ಬಲೆ ಬದಲಿಗೆ ಬತ್ತನು ಒಂದು ಎಂಚಿನ 10 ಒಂದು ಬಚ್ಚಂಗಾಯಿ ಮಿತ್ರ ದೂದು ದೂದವು ಕೋರಿ ತಿಂದು ಪಾತೆರೆಗೆ ಆಪುಜಿ ಪನೊಂದುಲ್ಲೇರು ಸತೀಶನ್ನೆ. ಕೋರಿ ತಿಂದು ಕಿಲೆಪ್ಲೆ ಪಾತೆರ ಆಪುಜಿಂದ ಸತೀಶನ್ನ ಕೋರಿ ತಿಂದು ಪಾತೆರ ಆಪುಜಿಂದ ಕಿಲೆಪ್ಲೆ ಕೋರಿದ ಲೆಕ್ಕ ಆಪುಜಿ ಬಚ್ಚಂಗಾಯಿ ಬತ್ತುಂಡು ಒಂದು ದಾದ ತೀರ್ತದ ಕೊಜಪ್ಪ ಬಾಲೆಗ್ ಇತ್ತೆ ಏತು ವರ್ಷಕ್ಕ ಪನೊಂದುಂಡು ನಾಗೇಶನ್ನನ ಸತೀಶನ್ನ ಮೈಕದ ಎದುರು ಚೂರು ತೆಲಿಪಿಲೆಗೆ
ಅತ್ತಿಯೇ ಯಾರು ಚಪ್ಪೆಡಿಲ್ಲ ಬಂಡದ್ದು ಬೇಜಾರ ಅರೆ ಪಾಪ ಚಪ್ಪೆಡುಲ್ಲೆ ಬನ್ನ ನಾಗೇಶನ ಬೇಜಾರಾಂಡ್ ಪೂರ ಬಚ್ಚಂಗಾಯಿ ಪೇರು ಕಪ್ಪು ಕಪ್ಪು ಮೈ ಕಪ್ಪು ಪೂರ ಗಡ ಪುಡಿಯರ್ ಖುಷಿ ಅವಡತ್ತ ಅಲ್ಲೇ ವೈನ್ಲ ಗಡ ಪುಡಿಯರ್ ಸತೀಶ್ ಅನ್ನ ಬೇಜಾರ್ ಡಿಪ್ಪೊಡ್ಚಿ ಖುಷಿ ಟಿಪ್ಲೆ ನೀರು ಅಂಚಿಂಚಿ ತುಲ್ಲಾರ ಒಂದಿಪ್ಪುಡು ಆಕ್ಟಿವಿಟಿ ಆದ್ ಎಂಚಿನಿ ತುಲ್ಲ ಅಕ್ಕ ಏನು ಸಮಾಚಾರ ಅಕ್ಕ ಪನಂದಲ್ಲೇ ರವೀಂದ್ರನ್ ಆರ್ ಕನ್ನಡದಾರ ತುಳುತ್ತಾರ ಅನ್ ಗೊತ್ತಾ ಎಂಕಲ್ ಅವರ ತುಳುಟ್ ಮಾಡ್ತಾರೆ ಅರ್ಥ ಆಗ್ತದೆ ತೆರೆಗೆ ರವೀಂದ್ರನ ನಿಮ್ಮ ಊರು ಯಾವುದು? ನಿಮ್ದೇನು ನೀವು ಎಲ್ಲಿಯವರು? ನಿಮ್ಮ ಊರು ಯಾವುದು? ನಮ್ಮ ಸಮಾಚಾರ ಏನಿಲ್ಲ. ನಿಮ್ದೆಲ್ಲ ಸತೀಶನ್ನೇ ಬಾರಿ ಡಿಜೆಕ್ ಏನೊಂದು ಉಂಡು ಮುಲ್ಪ ಪನಂದುಲೆ ಸತೀಶನ್ನೇ ಅಂದೆ ಮಾದ್ರೆಂಗುಂಡೆ ಸತೀಶನ್ನ ಡಿಜೆಗೆ ಏನಡ ತುಕೆವರ ಕೇನುಜಿ ಎಂಕ ಕೇನುಜಿ ಸತೀಶನ್ನ ಅದಾರ್ ಎಂಕ ಚೂರ್ಲ ಕೇನುಜಿ ಅದಾರ್ ಲೈವ್ ಅಂತ ನೀರ್ ಲೈವ್ ಅಂತ ದಿಪ್ನಿ ಕೇನಾರ ನಾಗೇಶನ್ನ ಹಾಯ್ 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 ನಾಗೇಶ್ ಬಾತಿರ್ಲಿ ಬಾತಿರ್ಲಿ ಓಲಿ ಡಿಜೆಗೇನು ಸತೀಶನ್ನ ಎಂಕ ಚೂರ್ಲ ಕೇನುಜಿ ಆಡೆ ಕೇಳಿ ಆಶಕ್ಕನ ಗುತ್ತುಂಡ ಅಂಗಡಿ ಅದ ಮಾರಿ ಬೈಕ್ ಕೊಡೇನಿ ಬರೋಡು ಕಾಸರಗೋಡ್ ಅಕ್ಕ ಓ ಕಾಸರಗೋಡ ಕೇರಳ ಕಾಸರಗೋಡ್ ಅಂಚಂದ ಗೊತ್ತಿಪ್ಪುಡ ತುಳು ಕೆಲವು ಗೊತ್ತಿಪ್ಪ ತುಳು ಬರ್ಪುಂಡ ಅತೆ ಕಾಸರಗೋಡ್ ರವೀಂದ್ರನ್ನ ತುಳುತಾರು ಕೆಲವು ತುಳು ಗೊತ್ತುಂಟತೆ ಹೊಸ ವರ್ಷಕ್ಕೂ ಪೂರ ಡಿಜೆ ಮುಲ್ಪ ಪನಂದುಲೆ ಸತೀಶನ್ ಎಂಕ ಚೂರ್ಲಕೇನು ಸತೀಶನ್ನ ಒಲ್ಪನ ವಾದಿಕ್ಕಡ್ಕೇನು ಬನ್ಲೆ ಸತೀಶನ್ನ ಉತ್ತರ ಉತ್ತರನ ಪೂರ್ವನ ಪಶ್ಚಿಮನ ದಕ್ಷಿಣನ ಎಂಕ ಓರ್ಲಕೇನೊಂದಿಜ್ಜಿ ಡಿಜೆ ಆರ್ನೂರ್ದು ನಮ್ಮ ಕೆಂಚಿಗೆ ನೀಗೆ ಓಕೆ ಪನಂದುಲೆ ರವೀಂದ್ರನ್ನೇ ತುಳು ಬರ್ಪುಡು ಏಳು ಜನ ಅಲ್ಲ ರೈಡ್ ಸತೀಶನ ದಾದೇವು ಬಲ್ಬ್ ಏನಕ್ಕೆ ಹೋಯ್ತೆ ಹೊಸ ವರ್ಷ ಬಲ್ಬ್ ಹತ್ತು ಮಾರೆ ಏನೋ ಗೊತ್ತು ಚೆನ್ನ ಚಂದ ಬನ್ನಿ ಬಲ್ಬ್ ಅದಿಪ್ಪೊಂದು ಹೊಸ ವರ್ಷ ರಡ್ಡು ಮೂರ್ತಿಲ ಬತ್ತನು 7 ಜನ ಐಡು ಕೆಬಿಗೋರು ಒಂದುಲ್ಲೇರು ದಾಯಿಗಂದು ಗೊತ್ತಾಪುಚ್ಚಿ ಭಲೆ ನಿತ್ತ ಕೊನೆಯ ದಿನ ಸರಿ ಕೆಬಿ ಕೊರ್ಲೆ ಎಂದ ಕೆಬಿ ಅತೆ ಅಂದ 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 ಕೇನು ಜಾತ ಐಕ್ ಸರಿ ಕೆಬಿ ಕೊರ್ಲೆ ಎಂದು ಮೂಜಿ ಕೆಬಿ ಗಡಪುಣ್ಣಿ ಒಡೆ ಒಟ್ಟು 5 ಕೆಬಿ ಆಪುಂಡತ್ತ ರಡ್ಡ ಏನಾಡುಂಡು ಮೂಜಿ 6 ಕೊರಿಯರೆ ಅಂಚ 5 ಕೆಬಿ ಇಟ್ಟು ಕೊರ್ಲೆ ಎಂದು ನಾಗೇಶನ್ನ ಒಂದು ಬತ್ ಚಲಿಕ್ ಅವು ಕೇನು ಜಾತ ಐಕ್ ಉಂದಿ ದಾದ ಐಕ್ ಬಂದ್ಪುಣಿ ಯಾರು ಪೋನ ರಕ್ಷಿತಕ್ಕ ಬತ್ತೇರು ಕೆಬಿಯೇ ಪನೊಂದುಲ್ಲೇರು ಅಂದಂದು ಕೆಬಿ ರಕ್ಷಿತಕ್ಕ ಬೊಡನಗೆತ್ತಲ್ಲೇ ಮೂಜಿ ಉಂಡು ಇರಗಂತೆ ಕೇನು ಕಡಿಮೆ ಆಯ್ತು ರಕ್ಷಿತಕ್ಕ ಅಲ್ಲೇ ಮೂಜಿ ಕೆಬಿ ಉಂಡತ್ತೆ ಅವು ಇರೇಗಾಂಡು ಎನ್ನಲ್ಲೇ ಕೊಡು ಫ್ರೀ ಬುಡ್ದು ಬುಡ್ಡಿ ಸತೀಶನ್ ಹೆಂಗ್ ಕೊರಿಯರು ಹೆಂಗ್ ಪೊಡ್ಚಿ ಇರೇಗಾಂಡು ಯಾಕಂದ್ರೆ ಚಂದ್ರಾತಿ ಅಕ್ಕ ಬಂಡೇರು ರಕ್ಷಿತಕ್ಕ ಕೆಬಿ ಕೇನುಜಿ ಅಂತೆ ಕಡಿಮೆ ಅಂದು ನನ್ನ ಯಾನ ನಿಕ್ಲೆನ ಲೈವ್ಗು ಬರ್ಪಿ ವರ್ಷ ಬರ್ಪುನಿಯೇ ಪನಂದುಲ್ಲೇರು ಎಲ್ಲ ಬಲೆ ಎಲ್ಲ ರಕ್ಷಿತಕ್ಕೆ ಎಲ್ಲ ಬಲೆ ಅವೇ ಇನಿ ಉಲ್ಲಾರತ್ತ ಲೈವ್ಡು ನಾನು ಎಲ್ಲ ಬಲ್ಲೆ ಬೊಕ್ಕ ಬಡಂಡ ಬರ್ಪಿ ವರ್ಷ ಬಲ್ಲೆ ಸಿಸ್ಟರ್ ಒಡೆಗ್ ಪೋಪುನು ಈರು ಗಡಿಗೆ ಗೋರ ಪನಂದುಲ್ಲೇರು ರಕ್ಷಿತಕ್ಕ ಈರು ಒಡೆ ಒಪ್ಪಾರ ಗಡಿಗೆ ಗೋರ ಪನಂದುಲ್ಲೇರು ಕೀಪ್ಯಾಡ್ ಸರಿಜಿ ಸತೀಶನ್ನ ಐಕ್ ಪೋಯಿನಿ ಬೆಚ್ಚಾಡು ಕೀಪ್ಯಾಡ್ ಸರಿಜ್ಜಿಗೆ ಐಕ್ ಬೆಚ್ಚಾಡು ಪೋಯಿನಿಗೆ ಬೆಚ್ಚ ಅಲ್ಪರ ಕೀಪ್ಯಾಡ್ ನಾಗೇಶ ನಾವು ದಾದೆಗೆ ದುಂಬುದ ಕಾಯ್ ಮಾರ್ಕ್ಸ್ ಕಾಲ್ ಮಲ್ಪಿ ಕೀಪ್ಯಾಡ್ ಸರಿಜ್ಜಿಗೆ ಅತೆ ರಕ್ಷಿತಕ್ಕ ತುಲ ಯಾರು ಲ್ಯಾಂಡ್ ಫೋನ್ ಕೊರಿಯರಿ ನೋ ಬರ್ಪಿ ವರ್ಷನೇ ಬರ್ಪು ನೀವನಂದಲ್ಲೇ ರಕ್ಷಿತಕ್ಕ ಓಕೆ ಇರ್ ಬರ್ಪಿ ವರ್ಷನೇ ಬಲ್ಲೆ ಬರ್ಪಿ ವರ್ಷ ಬತ್ತಿಜಾಡಲ್ಲ ಮಲ್ಲೇಜಿ ಎಲ್ಲೇ ಬಲ್ಲೆ ಎಲ್ಲರದು ಒಕ್ಕ ಕಂಟಿನ್ಯೂ ಬರೋಂದಿಪ್ಲಿ ಬರ್ಪಿ ವರ್ಷ ಬುರ್ಚಿ ಬರ್ಪು ಹೊಸ ವರ್ಷಗ್ ಹೊಸ ಮೊಬೈಲ್ ಗೆತ್ತೊನ್ಲೆ ಐಕ್ ಪೂರ ಮಂಡೆ ಬೆಚ್ಚ ಮಲ್ತೊಂಡ ಆಪುಂಡ ಸಿಸ್ಟರ್ ಪನ್ನೊಂದುಲ್ಲೇರು ತುಲೆ ರಕ್ಷಿತಕ್ಕ ಹೊಸ ವರ್ಷಗ್ ಹೊಸ ಮೊಬೈಲ್ ದೆತೊನ್ಲೆ ಐಕ್ ಪೂರ ಮಂಡೆ ಬೆಚ್ಚ ಮಲ್ತೊಂಡ ಆಪುಂಡೆ ಸಿಸ್ಟರ್ ಪನ್ನೊಂದುಲ್ಲೇರು ಅಂದ ನೀರು ಹೊಸತ್ ಮೊಬೈಲ್ ಗೆತ್ತೊಂಡೆ ಎಲ್ಲೆ ರಕ್ಷಿತಕ್ಕ ಎಲ್ಲೇನೆ ಅತೆ ನನ್ನ ಬರ್ಪಿ ವರ್ಷ ಅಂದೆ ನಾನು ಎಲ್ಲೇನೆ
ಅವೇ ಇರು ಎಲ್ಲೇ ಹೊಸತ್ತು ಮೊಬೈಲ್ ಗೆತ್ತಂಡೆ ರಕ್ಷಿತಕ್ಕ ಸತೀಶನೆ ಪಂಡೆ ಇರ್ತಲೆ ಇರ್ ಮಂಡೆ ಹಚ್ಚ ಮಲ್ಪೊರ್ಚವ ಕೀಪ್ಯಾಡ್ ಸಮಯ ಇಜ್ಜಿಂದ ಎಲ್ಲೆನೆ ಹೊಸತ್ತು ಮೊಬೈಲ್ ಗೆತ್ತನ್ಲೆ ಇಜ್ಜಿ ದೇವಡಿಗ ನಂಗೆ ಇಜ್ಜೇರಾಂದು 27 28 ಏಜ್ 27 28 ಓ ಸುಮಾರು ಆಪುಂಡು ಮಾರು ಲೆಕ್ಕ ಮಲ್ತಿನ ಪ್ಲಸ್ ಮಲ್ತಿಂಡವೇನು ಪ್ಲಸ್ ಅತ್ತಿ ಬೊಕ್ಕ 10 ಪದ್ರಾಡ ಆತಿನ 10 ಪದ್ರಾಡ 22 ಪಾಪ ದಾಕ್ಲೇನ ಅಂಚ ಮುಲ್ಪ ಪೊನ್ನುಲು ಇಜ್ಜೇರಿ ಜಯಕ್ಕ ಬಾರಿ ಕಡಿಮೆ ಒಲ ಇತ್ತಂಡ ಪನ್ಕಾವೆ ಯಾನ ವನಸ್ ಬರ್ಪಿ ವರ್ಷ ಮಲ್ಪುನು ನನ್ನ ಸಿಸ್ಟರ್ ಪನಂದುಲ್ಲೇರು ಅಲ್ಲೇ ಸತೀಶನ್ನೆ ನನ್ನ ವನಸು ಬರ್ಪಿ ವರ್ಷ ಮಲ್ಪುನ್ಗೆ ಮೊಬೈಲ್ ಬೋಡಕ್ಕೇನಂದುಲ್ಲೇರು ನಾಗೇಶನ್ನೆ ರಕ್ಷಿತಕ್ಕ ಮೊಬೈಲ್ ಬೋಡೇಕೇನಂದುಲ್ಲೇರು ನಾಗೇಶನ್ನೆ ತುಲೆ ಬೋಡಂಡ ಬೋಡ್ ಪನ್ಲೆ ಎನ್ನ ಈ ಮೊಬೈಲ್ ಒಂಜಿ ವರ್ಷಲ ಆತುಜಿ ಸತೀಶನ್ನ ಕುಡಲ ದಾಯೆ ಹೊಸ ಮೊಬೈಲ್ ಪನಂದುಲ್ಲೇರು ಸತೀಶನ್ ಆರ್ನ ಮೊಬೈಲ್ಗೆ 1 ವರ್ಷಲ ಆತುಜಿಗೆ ಆಂಡತ್ತ ಐತೆ 1 ವರ್ಷ ಆಂಡೆ ನನ್ನತ್ತೆ ಎಲ್ಲ ಹಿಡ್ದಕ್ಕೆ ಹೊಸ ವರ್ಷ ಆತೆ ಹೊಸ ವರ್ಷ ಆತೆ ಎಲ್ಲ ಹಿಡ್ದು ಬೊಕ್ಕ ಆಡೆಗೆ ಆಂಡತ್ತೆ 1 ವರ್ಷ ದೇತನ್ಲೆ ಹೊಸತ್ತು ಮೊಬೈಲ್ ಉಂಡುಗೆ ಪನಂದು ಜಯಕ್ಕ ಲೈಕ್ ಪನಂದುಲ್ಲೇರು ಮೊಬೈಲ್ ಉಂಡುಗೆ ಪನಂದುಲ್ಲೇರು ಸತೀಶನ್ನೆ ರಕ್ಷಿತಕ್ಕ ಆವುಯೇ ಇನಿತ್ತ ಆಂಡತ್ತೆ ಪನಂದುಲ್ಲೇರು ಇನ್ನಿತ ಆಂಡೆ ರಕ್ಷಿತಕ್ಕ ಇಂತ ಟೈಮ್ ಆಂಡತ್ತ ಅಂಚ ಧರ್ಮಗಕೇನಂದುಲ್ಲೇರು ತುಲೆ ಮೊಬೈಲ್ ಉಂಡು ಬಂಡರತ್ತೆ ನಾಗೇಶನ ಧರ್ಮಗಕೇನಂದುಲ್ಲೇರು ಧರ್ಮಗಂಡ ರಕ್ಷಿತಕ್ಕಗ 4 ಬೋರ್ಡ್ಗೆ ಧರ್ಮದಂಡ ಗೊತ್ತು ಜೊತೆ ಧರ್ಮದ ದುಡ್ಡುಗ ನನ್ನ ಮೊಬೈಲ್ಗೆ ಫೆಬ್ರವರಿಗೆ 5 ವರ್ಷ ಆಪುಂಡಿಗೆ ಮೊಬೈಲ್ ನಲ್ಲ ಅಂಚನೇ ಉಂಡುಗೆ ಅವನ್ ದಾದ ಅಲ್ಪುಂಡು ನನ್ನ ಮೊಬೈಲ್ನ ಅಂಚನೆ ಉಂಡುಗೆ ನನ್ನ ದಾಲ ಆತುಜಿಗೆ ಇಪ್ಪಡು ಪಾಪ ತಿರ್ಗುಂಡು ದೇವರೇ ತಿರ್ಗುನೆ ಅವನ್ ಏರ್ ಮಾರೆ ತಿರ್ಗಾಪುನ್ನು ತಾಯಿ ತಿರ್ಗಾ ಬೇರೆ ಗೊತ್ತಾಗ್ಬಿಚ್ಚಿ ಏನೇನು ತಿರ್ಗಾವಣ ಬೊಗೋರಿಯಾ ತಿರ್ಗಾ ಹೊಡ್ಚಿ ಪ್ರಕಾಶ ನೆತ್ತೆ ವಿನಾಶ ಮಲ್ತು ಬರ್ತೀನಿ ಪಾಪ ತಿರ್ಗಾ ಹೊಡ್ಚಿ ಕಂಕನಾಡಿ ಗರಡಿಗ್ ಬಲೆ ಸಂತೆಗ್ 20 ರೂಪಾಯಿ ಅದೇ ಕಂಕನಾಡಿ ಗರಡಿದ ಸಂತೆಗ್ ಬೋರ್ಡ್ಗೆ 20 ರೂಪಾಯಿಗೆ ಮೊಬೈಲ್ ಉಂಡುಗೆ ಅವೇ ಧರ್ಮಗೇನ ದಾದ ಕತೆ ಏನು ಗೊತ್ತಾಗ್ಬಿಚ್ಚಿ ಕತೆ ಎತೆ ಬನ್ನಿ ಜನಗಳೇ ಬನ್ನಿ ತಿರ್ಗಾ ಹೊಡ್ಚಿ ಏರ್ಲ ತಿರ್ಗಾ ಹೊಡ್ಚಿ ಮೊಬೈಲ್ ಅಂಚಿಂಚು ಪಂದ వచ్చి ಬನ್ನಿ ತಿರ್ಗಾ ಹೊಡ್ಚಿ ಇರುವ ಯಾನ್ ಕೊರ್ಪೆ ಸಿಸ್ಟರ್ ಗೆತ್ತೊನ್ಲೆ ಮೊಬೈಲ್ ಬೇಜಾರು ಆಪುಂಡು ಎಂಕ್ ಪನ್ನೊಂದುಲ್ಲೇರು ಸತೀಶನ್ನೆ ರಕ್ಷಿತಕ್ಕ ಬೇಜಾರು ಆಪುಂಡಿಗೆ ಸತೀಶನ್ನಾಗ 20 ರೂಪಾಯಿ ಯಾರು ಕೊರ್ಪೆರ್ಗೆ ಇರು ಮೊಬೈಲ್ ಪೊಸತ್ ಗೆತ್ತೊನ್ಲೆ ಪನ್ನೊಂದುಲ್ಲೇರು ಬಾಯ್ ಗುಡ್ ನೈಟ್ ಸಿಸ್ಟರ್ ಬ್ರದರ್ ಗುಡ್ ಮಾರ್ನಿಂಗ್ ಆಲ್ ಇಂಡಿಯನ್ ಹೊಸ ವರ್ಷದ ಆರಂಭದಲ್ಲಿ ನಡೆಯುತ್ತಿದೆ ಪನ್ನೊಂದುಲ್ಲೇರು ನಾಗೇಶನ್ನೆ ಏನು ನಡೆಯುತ್ತಿದೆ ಎಂದು ಗೊತ್ತುಚ್ಚಿ ನಾಗೇಶನ್ನ ಬಾಯ್ ಗುಡ್ ನೈಟ್ ಸಿಸ್ಟರ್ ಬ್ರದರ್ ಗುಡ್ ಮಾರ್ನಿಂಗ್ ಆಲ್ ಇಂಡಿಯನ್ ಹೊಸ ವರ್ಷದ ಆರಂಭದಲ್ಲಿ ನಡೆಯುತ್ತಿದೆ ಏನು ನಡೆಯುತ್ತಿದೆ ನಾಗೇಶನ್ನ ಲೈವ್ ಇಂಚಿನ ಹೊಸ ವರ್ಷದ ಶುಭಾಶಯಗಳು ಪನ್ನೊಂದುಲ್ಲೇರು ಇರೆಗ್ಲ ಹೊಸ ವರ್ಷದ ಶುಭಾಶಯಗಳು ನಾಗೇಶನ್ನ ಸತೀಶನ್ನ ಲೈಕ್ ಮಲ್ತೇರು ಮಾತೆರೆಗ್ಲ ದೇವೆ ರೆಡ್ಡೆ ಮಲ್ಪಡು ಎಲ್ಲರದು ಬೊಕ್ಕ ಖುಷಿ ಖುಷಿ ಇಟ್ಟು ತೆಲಿತೊಂದು ನಲಿತೊಂದು ಬಲಿತೊಂದು ನಿಪ್ಪುಲೆ ನಿಕ್ಲ ಕನಸು ಪಲ ನನಸಾಡು ನಿಕ್ಲ ಎನ್ನಿನ ಬೇಲೆ ಬೇಗ ನೀ ಮಾತೆರೆಗ್ಲ ಕನಸು ಬೂರಾಡು ಅವು ಕನಸು ಎಲ್ಲೆ ನನಸಾವಾಡು ಅಂದು ನಿಕ್ಲ ಎನ್ನಿನ ಬೇಲೆ ಬರ ಜಯ ಎಡ್ಡೆ ಕನಸು ಬೂರಾಡು ಬೊಕ್ಕ ಬೊರ್ಚೈನ ಕನಸು ಬೊರ್ಚಿ ಎಡ್ಡೆ ಬೇಲೆಗೆ ಜಪ್ಪಲಿ ಎಡ್ಡೆ ಸತೀಶನ್ನ ಎಡ್ಡೆ ರೇಟ್ದ ಕಾರುಡು ತಿರ್ಗುನ ಅಂಚಿತ್ನ ಕನಸು ರಕ್ಷಿತಕ್ಕ ಗೊಂಜಿ ಮಲ್ಲ ಮೊಬೈಲ್ ಕೀಪ್ಯಾಡ್ ಎಡ್ಡೆ ಎತ್ನ ಕನಸು ಅಂಚ ಪೂರ ತಿಕ್ಕಂಡು ಕಿಶೋರನ್ನೇ ಬತ್ತೇರು ಬಾರಿ ವರ್ಷದ ಬೊಕ್ಕ ಕಿಶೋರನ್ನೇ ಬತ್ತೇರು ನೀ ಲಾಸ್ಟ್ ದಿನ ಬತ್ತೇರ ಈ ವರ್ಷ ಒಂಜಿ ಅಲ್ಲ ಉಲ್ಲೆ ಲಾಸ್ಟ್ ದಿನ ದಿಂಚಿ ಇಂದು ಆನೆರ್ ದಿಂಚಿ ಇತ್ತೇರ ತಂಚ ಇನಿ ಬತ್ತೇರು ಹ್ಯಾಪಿ ನ್ಯೂ ಇಯರ್ ಪನಂದುಲೇರು ಕಿಶೋರನ್ನ ಇರೆಗ್ಲ ಹ್ಯಾಪಿ ನ್ಯೂ ಇಯರ್ ಕಿಶೋರನ್ನ ಎಂಚೊಲ್ಲಾರು ಸ್ವಾಗತ ಇರೆಗ್ಲ ಹ್ಯಾಪಿ ನ್ಯೂ ಇಯರ್ ಪನಂದುಲೇರು ನಾಗೇಶನ್ನೆ ಥ್ಯಾಂಕ್ ಯು ನಾಗೇಶನ್ನ ಇರೆಗ್ಲ ಹ್ಯಾಪಿ ನ್ಯೂ ಇಯರ್
90 ಪೂರ ಕೊರ್ದು ಕಳಪಡೆ ನೀ ಕೊರಿಯರಾರು ಪೂರ ಉಂಡಾರ ಒಟ್ಟು ಹ್ಯಾಪಿ ನ್ಯೂ ಇಯರ್ ಬೊಕ್ಕ ದಾಲ ಎಣ್ಣೆ ಹಚ್ಚಿ ಪೋಯಿನ ವರ್ಷ ಮೆಸೇಜ್ ಮಂತೊಂದಿತ್ತೇರು ಈ ವರ್ಷ ಇಜ್ಜೆರ್ ಪಂದ್ ಎಣ್ಣೆ ಹೊಡ್ಚಿ ಅಂಚ ಓ ಅಂದಂದು ಬೊಕ ಅಂಚ ಎನ್ನುಂಡತಿ ಐಕ್ ಮುರಾಣಿ ಪೂರ ಬರಂದಿತ್ತಾರ ತೀರ್ ಬರಂದ ಕೆಲವು ದಿನ ಅಂಡತಿ ಐಕ್ ಅಂಚ ಪನ್ನಿಯಾನ್ ಈ ವರ್ಷ ಲಾಸ್ಟ್ ಅಂಡಲ್ಲ ಬತ್ತಾರತ್ತ ಮಸ್ತ್ ಖುಷಿ ಅಂಡ ಇರ್ ಬತ್ತಿನ ಐಕ್ ಈರ ಒನಸಾಂಡೆ ದಾದಾ ಸ್ಪೆಷಲ್ ಕಿಶೋರನ್ನ ಜೋಕುಲ್ ದಾದಾ ಮಲ್ಪೇರು ವಿಶ್ಮನ್ ಪುಡಿತ್ನ ಕೆಲವು ಜನ ಬೈದು ಜರತ ಏಮಕ್ಕ ಬೈದು ಜೇರು ಅದಾ ಜೊತೆಗಿಜ್ಜಿ ಕಿಶೋರನ್ನ ದಾದಾ ಸ್ಪೆಷಲ್ ಜೋಕುಲ್ ದಾದಾ ಮಲ್ಪೇರು ಥ್ಯಾಂಕ್ ಯು ಬ್ರದರ್ ಪನಂದಲೇರ್ ಕಿಶೋರನ್ನ ವೆಲ್ಕಮ್ ಕಿಶೋರನ್ನ ಇರೆಗ್ಲ ಈರ ವನಸಾಂಡೆ ಕಿಶೋರನ್ನ ದಾದಾ ಸ್ಪೆಷಲ್ ಜೋಕುಲ್ ಫ್ರೆಂಚ್ ದಾದಾ ಮಲ್ಪೇರು ಜೋಕುಲು ಅರೆ ಕೇನು ಜಿಂಡ ಕೇನು ಹೊಡತ್ತ ಕುಡ ಕುಡ ಅಂಚ ಕುಕ್ಕಿ ಕೇನು ಹೊಡಾರೆ ಅಂಚ ಈ ಕುಕ್ಕಿಂಗ್ ಅಂತಂದಿಲ್ಲ ಮಲ್ಲಾಲ್ ಭಜನೆಗ್ ಪೋತಲ್ ಬಾಲೆ ಜೈದೆ ಪನಂದಲೇರ್ ಕಿಶೋರನ್ನ ಅಂದೆ ಮಲ್ಲ ಆನ್ ಬಾಲೆ ಅತ್ತತ್ ಮಲ್ಲ ಪೊನ್ನು ಬಾಲೆ ಎಲ್ಲಿ ಆನ್ ಬಾಲೆ ಚ ಸತೀಶಣ್ಣ ಬಿದ್ದಾನ್ಯ ಗುಡ್ ನೈಟ್ ನಾಗೇಶಣ್ಣ ಪನೊಂದುಲ್ಲೇರ್ ಸತೀಶಣ್ಣ ನಾಗೇಶಣ್ಣ ಇರೆಗ್ ಸತೀಶಣ್ಣ ಎಲ್ಲ ಗುಡ್ ನೈಟ್ ಪಂಡೇರು ಸತೀಶಣ್ಣ ಉಳ್ಳೇರು ನಾಗೇಶಣ್ಣ ಪೋಯರು ಕಿಶೋರಣ್ಣ ಅವನಸಾಂಡ ದಾದಾ ಸ್ಪೆಷಲ್ ಇಚ್ಚಿನ ಅವ್ರು ಕೆಲವು ದಿನ ದುಃಖ ಬರ್ತನ ತಂಚ ಎರಡಕ್ಕೆ ಏನು ಓ ಫಾರೂಕ್ ವಾರ್ನ ಪುದಾರ್ ದಾದ ಹರೀಶ್ ಬ್ರದರ್ ಹಾಯ್ ಅಣ್ಣ ನಮಸ್ಕಾರ ಪನೊಂದುಲ್ಲಾರ್ ಹಾಯ್ ಹರೀಶ್ ಅಣ್ಣ ನಮಸ್ಕಾರ ಇರೆಗ್ಲಾ ಹೇಗಿದ್ದೀರಿ ಹರೀಶ್ ಅಣ್ಣ ಊಟ ಆಯ್ತಾ ನಿಮ್ದು ಬಸ್ಸಲ್ಲಿ ಇದ್ದೀರಾ ಏನ್ ಮಾಡ್ತಿದ್ರಿ ಇವತ್ತು ರಜೆಯಾ ಲೈಕ್ ಕೊಡೋದಿದೆ ಲೈಕ್ ಕೊಡಿ ಹರೀಶ್ ಬ್ರದರ್ ಹರೀಶ್ ಅಣ್ಣ ಕಿಶೋರನ್ನೇ ಇನಿ ಪೂರ ಬೇಗ ಬೇಗ ಪೋಪೇರು ಅಂದಂದು ಕಿಶೋರಣ್ಣ ಇನಿ ಪೂರ ಬೇಗ ಬೇಗ ಪೋಪೇರು ಹಾ ಅಂದಿಯೇ ವೆಜ್ ಪನೊಂದುಲೆ ಕಿಶೋರಣ್ಣಗೆ ವೆಜ್ಜಿಗೆ ನಕ್ಲ ಪನೊಂದುಲೆ ಸತೀಶನ್ನೇ ಓಕೆ ಓಕೆ ಏರ್ಲೆಜ್ಜಿ ಪೋಯರು ಓಕೆ ನಾನು ನಮ್ಮಲ್ಲ ಎಂಡು ಮಲ್ಪುನಿ ಎಲ್ಲ ಮಾಯಾ ಎಲ್ಲ ಮಾಯಾ ಓಕೆ ಬಾಯ್ ಮಾತ್ರೆಗ್ಲಾ ಗುಡ್ ನೈಟ್ ಹ್ಯಾಪಿ ನ್ಯೂ ಇಯರ್ ಮಾತ್ರೆಗ್ಲಾ ಹರೀಶ್ ಬ್ರದರ್ ಬತ್ತೇರು ನೆಟ್ವರ್ಕ್ ಇಜ್ಜಿ ಪ್ರಕಾಶನ್ನೇ ಹಾಯ್ ಪನೊಂದುಲ್ಲೇರು ನೆಟ್ವರ್ಕ್ ಇಜ್ಜತೆ ಪ್ರಕಾಶನ್ನ ಓಕೆ ಬಾಯ್ ಮಾತ್ರೆಗ್ಲಾ ಲೈವ್ ಬತ್ತು ಸಪೋರ್ಟ್ ಮಲ್ನಗ್ಲೆಗ್ ಮಸ್ತ್ ಥ್ಯಾಂಕ್ಸ್ ಮಾತೆರೆಗ್ಲ ದೇವರ ಎಡ್ಡೆ ಮಲ್ಪಡು ಪೊಷ ವರ್ಷದ ಎನ್ನಿನ ಬೇಲೆ ಬೇಗ ಜಯ ಆಡೋದ ಯಾತ ಅಂದಾಯ ಪನ್ಪುನು ಈಡ ಬನ್ನಿ ಏನಡ ಬನ್ಯ ಏನಡೇನಿಕ್ ಪನ್ಪುನು ಮಾತ್ರೆ ನಾತ ಬನರ್ ಬಲ್ಯವು ಓಕೆ ಗುಡ್ ನೈಟ್ ಮಾತ್ರೆಗ್ಲಾ ಬಾಯ್ ಓಕೆ ಎಲ್ಲ ತಿಕ್ಕ ಪನೊಂದುಲ್ಲೇರ್ ಪ್ರಕಾಶನೇ ಓಕೆ ಓಕೆ ಪ್ರಕಾಶನ ಎಲ್ಲ ತಿಕ್ಕ ಬಾಯ್ ಮಾತ್ರೆಗ್ಲಾ ಗುಡ್ ನೈಟ್ ಸ್ವೀಟ್ ಡ್ರೀಮ್ಸ್ ಟೇಕ್ ಕೇರ್ ಎಲ್ಲದ ದಿನ ಮಾತ್ರೆಗ್ಲಾ ಖುಷಿ ಟಿಪ್ಲೆ ಎಲ್ಲ ದಿನ ಮಾತ್ರೆಗಳ ಶುಭ ಸುದ್ದಿ ತಿಕ್ಕಡು ಮಾತೆರ್ಲ ಖುಷಿ ನೆಮ್ಮದಿ ಡಿಪ್ಲೆ ಓಕೆ ಗುಡ್ ನೈಟ್ ಬಾಯ್.